ಪುಷ್ಪರಾಜ್ ಬಂಗ ಮೇರೆ ಮೋಕೆಡ್ ಎದ್ಕೊಂಡು ಬಂದಕ್ಕೆ ನಾನು ಬಂಟರ ಸಂಘ ಉಳ್ಳಾಲ ವಲಯದ ಅಧ್ಯಕ್ಷರೇ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅರೆನ ಮೋಕೆಡ ಕಾರ್ಯಕ್ರಮಕ್ಕೆ ಎದ್ದುಕೊಳ್ಳೋದಿಲ್ಲ. ಮೇರೆನೆ ತಾರನಾಥ್ ಶೆಟ್ಟಿ ಮೇಲೆ ಬರ್ತದೆ ಮೋಕೆಡ್ ಎದ್ಕೊಂಡು ಬಂದಕ್ಕೆ ನಾನು ಮಾಜಿ ಅಧ್ಯಕ್ಷರ ಬಂಟರ ಸಂಘ ಉಳ್ಳಾಲ ವಲಯ ಜಯಪಾಲ ಶೆಟ್ರನ್ಲ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ದುಕೊಳ್ಳೋದಿಲ್ಲ. ಕುಡಂಜಿ ಬಿನ್ನೆ ಶ್ರೀ ಜಯರಾಮ್ ಶಾಂತ ಮೇರೆನೆ ಲೋಕೇಶ್ ಕಿಲ್ಲರು ಎದ್ಕೊಂಡು ಬಂದಕ್ಕೆ ನಾನು ಬಂಟರ ಸಂಘ ಉಳ್ಳಾಲ ವಲಯದ ಮಾಜಿ ಅಧ್ಯಕ್ಷರು ಶ್ರೀ ಜಯರಾಮ ಸಾಂತರ ಶ್ರೀ ಪ್ರಶಾಂತ್ ಚೌಟ ಮೇರೆನೆ ಶ್ರೀಧರ ಆಳ್ವ ಮೇಲೆ ಬರ್ತದೆ ಎದ್ಕೊಂಡು ಬಂದಕ್ಕೆ ನಾನು ಅಧ್ಯಕ್ಷರ ಯುವ ವಿಭಾಗ ಬಂಟರ ಸಂಘ ಉಳ್ಳಾಲ ವಲಯ ಶ್ರೀ ಪ್ರಶಾಂತ್ ಚೌಟೆರನ್ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ದುಕೊಳ್ಳೋದಿಲ್ಲ. ಶ್ರೀ ಶ್ರೀಧರ್ ಆಳ್ವ ಪಿಲಾರು ಶ್ರೀಮತಿ ಶಶಿಕಲಾ ಎ ಶೆಟ್ಟಿ ಮೇರೆನೆ ವೀಣಾ ಶೆಟ್ಟಿ ಕಾರ್ಯಕಾರಿ ಸಮಿತಿ ಉಳ್ಳಾಲ ಮೇರ್ ಬರ್ತದೆ ಎದ್ಕೊಂಡು ಬಂದಕ್ಕೆ ನಾನು ಮಹಿಳಾ ವಿಭಾಗದ ಬಂಟರ ಸಂಘದ ಅಧ್ಯಕ್ಷರಾದ ಸೇಬಿನ ಸಂದಾಯಿತ ಮಲ್ತಿನ ಶ್ರೀಮತಿ ಶಶಿಕಲಾ ಎ ಶೆಟ್ರಿಗೆ ಮೋಕೆಡ ಕಾರ್ಯಕ್ರಮಕ್ಕೆ ಎದ್ದುಕೊಳ್ಳೋದಿಲ್ಲ. ಅಂಚನೆ ನಮ್ಮ ಕುಡಂಜಿ ಬಿನ್ನಿದೆ ನಂಚಿನ ಶ್ರೀಮತಿ ಶಾರದಾ ಎಚ್ ಶೆಟ್ಟಿ ಮೇರೆನೆ ಸುಷ್ಮಾ ಶೆಟ್ಟಿ ಬರ್ತದೆ ಸ್ವಾಗತ ಮಂತ್ರಿ ಬಂದಕ್ಕೆ ನಾನು ಸಿರಿ ಮಹಿಳಾ ಉಳಿತಾಯ ಗುಂಪುದ ಒಕ್ಕೂಟದ ಅಧ್ಯಕ್ಷರೇ ಅಂಚನೆ ಬಂಟರ ಸಂಘ ಉಳ್ಳಾಲ ವಲಯದ ಅಧ್ಯಕ್ಷೆಯಾದ ಸೇಮೆನ ಸಂದಾಯಿತ ಮಲ್ತಿನ ಶ್ರೀಮತಿ ಶಾರದಾ ಎಚ್ ಶೆಟ್ರಿಗೆ ಕಾರ್ಯಕ್ರಮಕ್ಕೆ ಮೋಕೆದ ಸ್ವಾಗತ. ಈ ಕಾರ್ಯಕ್ರಮ ಬೈದಿನ ಈ ಸಿದ್ಧ ಮೆಂಬರ್ಸ್ ನಂಚಿನಕ್ಲೆಗೆ ಬಕ ಗ್ರಾಮರ್ದು ಬೈದಿನ ಅಧ್ಯಕ್ಷರು ಪದಾಧಿಕಾರಿನಕ್ಲೆಗೆ ಮಾತ ಗಣ್ಯರ ಒಟ್ಟಾದ ಕಾರ್ಯಕ್ರಮದ ಶುಭಾರಂಭ ತೊಡರ್ ಅರಲ್ಪಾದ ಮಲ್ತೊಂದುಳ್ಳರ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದ ಬಂಟೆರೆ ಸಮ್ಮೇಳನ ಜ್ಯೋತಿ ನಮಸ್ತುತೆ ಬಂತಿನ ಪಾತ್ರಲಕ್ಕನೆ ತುಡರ್ ಅರಲ್ಪಾದ ಕಾರ್ಯಕ್ರಮ ಶುಭಾರಂಭ ಕೊರನಚ್ಚುನ ಮಾತ ಗಣ್ಯರಿಗೆ ಸೊಲ್ಮೇಲ್ನ ಸಂದೈತ ಮಲ್ತೊಂದುಲ್ಲ ಕುಡರ ಮಾತೆರ್ಲ ಕಾರ್ಯಕ್ರಮ ಮೂಕೆಡಿ ಎದ್ದುಕೊಳೋದಿಲ್ಲ. ಇನಿ ಯಾನ ಪ್ರತಿ ಸಲ ನಮ್ಮ ವಲಯದ ಕಾರ್ಯಕ್ರಮನ ಪಣೀರಪ್ಪು ನಮ್ಮ ಗ್ರಾಮಡು ಚಟುವಟಿಕೆ ಆವಡು ನಮ್ಮ ಸಂಘ ಗಟ್ಟಿ ಆವಡು ಚಟುವಟಿಕೆ ದಾಯ ಆವಡು ಪಂಡ ಅವಳು ಸಂಘಟನೆಗೆ ಶಕ್ತಿ ತಿಕ್ಕೊಡು ಸಂಘಟನೆಗೆ ಶಕ್ತಿ ತಿಕ್ಕೊಡ್ಡ ಇಂಚಿನ ಕಾರ್ಯಕ್ರಮ ನಡಪೋಡು ಮೊರಣಿ ಕೋಟೆಕಾರ ಗ್ರಾಮಡ್ಲ ನಮ್ಮ ಸಿರಿ ಸೊಸಾಯದ ಒಂಜಿ ಸಭೆನ ಎಂಕಲ್ನ ಅಧ್ಯಕ್ಷಲ್ಲಿ ಎತ್ತಿತ್ತೇರು ಶಾರದಕ್ಕಲ್ಲಿ ಎತ್ತಿತ್ತೇರು ಅಂಚೆ ಅಡೆಬೋದಿತ್ತ ಅವಳು ಹೆಚ್ಚಿನ ಸಂಖ್ಯೆಯ ಜನ ಸೇರಿದಿತ್ತೇರು ದಯಪಂಡ ಈ ಸಂಖ್ಯೆ ನಮ್ಮ ಏತಿ ಹೆಚ್ಚಿಗೆ ಸೇರುವ ವಲಯ ಶಕ್ತಿಯುತ ನಮ್ಮ ಉಳ್ಳಾಲ ವಲಯ ಸಂಘ ಪಂಡ ಎಂಚಿನ
ಉಳ್ಳಾಲ ವಲಯ ಸಂಘ ಪಂಡ ನಮ್ಮ 14 ಗ್ರಾಮದ ಒಂಜೊಂಜಿ 4 ಈಸಿನಕ್ಕಲು ಸೇರಿದು ಅವು ಒಂಜಿ ಸಂಘ ಆಪುನೆ ಅವರು ಬೊಕ್ಕದಾಲವಲು ಇಚ್ಚಿ ವಿಶೇಷ ಅಣ್ಣ ನಂಗೆ ಇನಿ ದುಮ್ಮುದ ಲೆಕ್ಕತ್ತು ಉಳ್ಳಾಲ ವಲಯ ಸಂಘಡು ನಂಗೊಂಜಿ ಗುರುತು ಉಂಡು ನಂಗೊಂಜಿ ಪರಿಚಯ ಉಂಡು ಆ ಪರಿಚಯ ಆವೆರ ಕಾರಣ ಆಯ್ನ ಯಾನ ಮಾತ ನಮ್ಮ ಬಂಟ ಸಂಘದ ಸುರೂರ್ದು ಎನ್ನೆದು ಪಿರೌದ ಅಧ್ಯಕ್ಷರು ಮುಟ್ಟಲ ಯಾನಕ್ಲೇನಿ ಈ ಸಂದರ್ಭ ನೆನಪು ಮಲ್ಪ ದಯಪಂಡ 1 ವರ್ಷೋಡು 2 ವರ್ಷೋಡು ಬಿಲ್ಡಿಂಗ್ ಮುಗಿದುಪ್ಪು ಅಂಡ್ ಆ ಬಿಲ್ಡಿಂಗ್ ಕಾರ್ಯ ಯೋಜನೆ ಎನ್ನ ಪ್ರಕಾರ ಸಾಧಾರಣ ನಮ್ಮ ಸಂಘ ಪ್ರಾರಂಭ ಆನಗಣೆ ನಮ್ಮ ಸಂಘದೊಂದು ಕನಸಿತ್ತು ಆ ದೃಷ್ಟಿಡು ನಮ್ಮ ಸಂಘ ನಿರ್ಮಾಣ ಆತನು ಸಂಘದೊಂದು ಭಾರಿ ಪೊರ್ಲುದ ಭವ್ಯವಾಯಿನ ಕಟ್ಟಡ ಒಂಜಿ ಆರ್ಥಿಕವಾದ ಆದಾಯ ಬರ್ಪನೊಂಜಿನ ವ್ಯವಸ್ಥೆ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘಡು ಆತನು 14-18 ವರ್ಷೋಡು ನಮ್ಮ ಸಂಘದ ಇರುವಿಕೆ ಇತ್ತಲ್ಲ ನಮ್ಮ ದಾದಾಂದು ತೋಜಾವೆರ ನಂಗೆ ದಾಲಜ್ಜಾನ್ ನಮ್ಮ ಬೇತೆ ಕಡೆ ಮೀಟಿಂಗ್ ಇತ್ಯಾದಿಗಳನ್ನು ಪುರ ಮಲ್ತು ಅಂತ ಇನಿ ಅಂಚತ್ತ ಉಳ್ಳಾಲ ವಲಯ ಬಂಟರ ಸಂಘ ನಮ್ಮ ವ್ಯಕ್ತಿನತ್ತವು ವ್ಯಕ್ತಿಗೆ ಸಂಬಂಧಪಟ್ಟನತ್ತು ಕಮಿಟಿಗೆ ಸಂಬಂಧಪಟ್ಟಂತೆ ನಮ್ಮ ಸಮಾಜದ 14 ಗ್ರಾಮದ ಬಂಟೇರ್ನ ಜಾಸ್ತಿ ಅಂಚಾದ ಪುನಗ ನಮ್ಮ ಗ್ರಾಮಡು ಸಂಘಟನೆ ಅಂಡ ನಮ್ಮ ಸಂಘ ಗಟ್ಟಿ ಆಪುಂಡು ಸಂಘ ಗಟ್ಟಿ ಅಂಡ ನಮ್ಮ ಸಮಾಜ ಶಕ್ತಿಯುತ ಆಪುಂಡು ದಾದ ಪಂಡ ಇತ್ತ ನಮ್ಮ ಬಾಂಬೆ ಬಂಡ್ ಸಂಘ ಬ್ಯಾಂಗ್ಳೂರು ಬಂಡ್ ಸಂಘ ಒಪ್ಪು ಮೂಳುಪುರ ಚಟುವಟಿಕೆ ಎಂಚಾಪುಣಂದು ಪಂಡ ಎನ್ನ ತೆರಿನ ಅನುಭವನ ಪಂಪೇನು ದಯ ಪಂಡ ಖಂಡಿತವಾದಲ ದುಡ್ಡಿತ್ತಿನ ಕಳ್ಳ ಒಟ್ಟು ಮಲ್ತದ್ದು ಎತ್ತೊಂದು ದುಡ್ಡು ದಾಂತಿನ ಕಳ್ಳ ಕೋರ್ಪುಣಿ ಸರಿಯದ ಡಾಕ್ಟ್ರೆ ನಮ್ಮ ಸಂಘಡು ಮಲ್ಪುಣ ಕೆಲಸ ಆಗುವೆ ದಯಪಂಡ 10 ಜನ ದುಡ್ಡು ಇತ್ತಿನಕಲು ಒಟ್ಟು ಮಲ್ತದೆ ಏರಿಗೆ ಅಗತ್ಯ ಉಂಟು ಸ್ಕಾಲರ್ಶಿಪ್ಪ ಅತ್ತ ನಮ್ಮ ಮದ್ಮೆದ ವಿಷಯನ ಅತನ ಆರೋಗ್ಯದ ವಿಷಯನ ಈ ಪ್ರಕಾರ ಒಂಜಿ ಒಟ್ಟು ಮಲ್ತದ್ದು ಸಮಾಜದ ಹಿತವನ್ನು ಕಾಪುಣ ಕೆಲಸ ನಮ್ಮ ಸಂಘ ಮಲ್ತೊಂದುಂಡು ಬಾಕಿ ತಗಟ್ಟಿಟ್ಟು ಅವೇ ಅಜೆಂಡಾ ನಮ್ಮ ಸಂಘಲ ಅಂಚೆ ದಯಪಂಡ ನನ್ನ ಸದ್ಯಕ್ಕೆ ಒಂಚೂರು ನಮ್ಮ ನೆಗೆಟಿವ್ ಬ್ಯಾಲೆನ್ಸ್ ಇಡಲ್ಲ ಎನ್ನ ಲೆಕ್ಕೊಡು ಒಂಜಿ ಅತಿ ಶೀಘ್ರವಾದ ಹೊರ ಕ್ಲಿಯರ್ ಅಂಡ ನಮ್ಮಲ ಸಮಾಜಮುಖಿ ಕೆಲಸ ಮಲ್ಪುಣಂಚಿನ ಶಕ್ತಿ ನಂಗೆ ಬರ್ಪುಣು ದಯಪಂಡ ನಮ್ಮ ಸಂಘೋಡು ಇನ್ಕಮ್ ಅಂಡ ನಮ್ಮ ಸಮಾಜಗೊಂದಂತೆ ಕೋರ್ಪುಣ ನಂಗೆ ಸಾಧ್ಯತೆಲ್ಲ ಉಂಡು ಅಂಚಾದಪ್ಪನಾಗ ಗ್ರಾಮ ಮಟ್ಟಡು ಸಂಘ ಗಟ್ಟಿ ಅವಡು ಸಂಘ ಗಟ್ಟಿ ಆಯ್ಲೆಕ್ಕನೆ ಗ್ರಾಮ ಮಟ್ಟಡು ಗಟ್ಟಿ ಆಯ್ಲೆಕ್ಕನೆ ವಲಯ ಸಂಘ ಗಟ್ಟಿ ಆಗ ಈ ದೃಷ್ಟಿಡು ಯಾನು ಸೋಮೇಶ್ವರ ಗ್ರಾಮ ಸಮಿತಿ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಕೊರ್ಪೆ ದಯಪಂಡ ಈ ಪೊರ್ಲುದ ಕಾರ್ಯಕ್ರಮ ನೆತ್ತ ಪಿರೌದ ಅಜೆಂಡೆ ಎಂಚಿನ ಪಂಡ ನಮ್ಮ ಸಂಘನು ಗಟ್ಟಿ ಮನ್ಪಣ ಮಾತ್ರ ಬೊಕ್ಕದ ಆಲೋಚನೆ ನಮ್ಮ ಸಮಾಜೋಡು ಹೆಚ್ಚೆಚ್ಚಿನ ಸಂಖ್ಯೆಡು ಜನ ಸೇರೋಡು ಎಲ್ಲ ನಿಂಜು ಕ್ರೀಡಾಕೂಟ ಮನ್ಪಣಕ್ಕೂ ಅತೀ ಹೆಚ್ಚು ನಮ್ಮ ಸಂಖ್ಯೆಯ ಜನ ಸೇರು ದಯಪಂಡ ಅಪ್ಪ ನಮ್ಮ ಶಕ್ತಿ ನಂಗೆ ತೋಜಾವರಪ್ಪ ನಮ್ಮ ಶಕ್ತಿನ ತೋಜವ್ ನಮ್ಮ ಬೊಕ್ಕನೇನು ಡೌನ್ ಮಲ್ಪಿರತ್ತೆ ನಮ್ಮ ಪ್ರಬಲರಾದು ಇಲ್ಲ ಸಮಾಜಕ್ಕೂ ನಾಯಕತ್ವ ಕೊರನಂಚಿನ ಒಂಜಿ ಸಮಾಜ ನಮ್ಮ ಅವು ರಾಜಕೀಯ ಒಪ್ಪು ಧಾರ್ಮಿಕ ಒಪ್ಪು ಮಾತೆಟ್ಲ ಶೈಕ್ಷಣಿಕ ಒಪ್ಪು ಮಾತ ವಿಚಾರಡ್ಲ ಒಂಜಿ ನಾಯಕತ್ವ ಕೊರನ ಸಮಾಜ ಹೋಗ್ಕೆಂಡು ಬಂಟ ಸಮಾಜ ಸಮುದಾಯ ಐನ್ ನಮ್ಮ ಒರಿಪೊಡು ಆ ಜವಾಬ್ದಾರಿ ನಂಕುಂಡು ಆ ಗೌರವ ನಂಕುಂಡು ಐನು ಒರಿಪೊಡ್ಡ ನಮ್ಮ ಎಂಚ ಬೋಡುಂದು ಪಂಡ ನಮ್ಮ ಸಮಾಜನು ಮುಟ್ಟಂದಿನಕ್ಲೆಗಿತ್ತೆ ಸೋಮೇಶ್ವರ ಗ್ರಾಮೋಡು ಒಂಜಿ ಎನ್ನಲೆ ಕೊಡಿ ಇನಿಲ ಒಂಜಿ 10 ಇಲ್ಲಡಿ ಈ ಕಾರ್ಯಕ್ರಮ ಆಪನ ಗೊತ್ತಿಜಂದೆ ಉಪ್ಪೆರ್ಲ ಯಾರು ಅಕ್ಕಲೆಗೆ ನಮ್ಮ ಈ ಮೆಸೇಜ್ ಮುಟ್ಟವಡು ದಯಪಂಡ ಸಂಘ ವ್ಯಕ್ತಿನತ್ತೆ ಎಕಡೆ ಪಂಡೆಯಾನು ಈ ಸಂಘಗೂ ಏರ್ಲ ನಮ್ಮ ಜಾತಿದಕ್ಲೆ ಮಾತೆರಳ ಅಧಿಕಾರಂಡು ಮಾತೆರ್ಲ ಬರುಡು ಸೇರೋಡು ಯಾನು ಬರ್ಪಜಿ ಎಂಕ್ ಕೋಪ ಎಂಕ್ ರಾಜಿ ಅವು ಮಣಿಯರೆಜ್ಜಿ ಅವು ಇಲ್ಲರದ ಕಾರ್ಯಕ್ರಮ ಅಂಡ ಮಾತ್ರ ಎಂಕಡೆ ಪೋರೆಜ್ಜಿಂದು ನಮ್ಮ ಸಮಾಜ ಪಂಡ ಎನ್ನ ಇಲ್ಲದ ವಿಚಾರಡು ಇತ್ತೆ ಇಲ್ಲಡಂಜಿ ಅಪ್ಪೆಮ್ಮೆ ನಮ್ಮಂಜಿ ಎಲೆನ್ಮ ಜನ ಉಪ್ಪುವ ಕೋಪ ವ್ಯತ್ಯಾಸ ಮಾತುಕತೆ ಪೂರ ಬರ್ಪುಂಡು ಅಂಡ ಯಾನೆಂಚಿನ ಪಂಪೆ ಪಂಡ ಅವು ಪೂರ ಒಂಜಿ ಕ್ಷಣಿಕ ನಮ್ಮ ನರಮನೆಯದು ಪುಟ್ಟಿಯೊಕ್ಕ ವ್ಯತ್ಯಾಸವು ಸಹಜ ಆಯ್ನ ಸುಧಾರ್ ತಂದುಕೊನೋಡು ಇಂಚ ಕೊನೋದು ನಮ್ಮ ಸಮಾಜನು ಸಂಘನು ಗಟ್ಟಿ ಮಲ್ಪೋಡು ಬೊಕ್ಕೊಂಜಿ ಜಾತಿದಾಗಲೇ ನಮ್ಮ ದುಂಬೇ ಮಾದರಿಯಾದ ಬದುಕದ ಐನ್ ನಮ್ಮ ಒರಿಪೋಡು ಒಂದು ಯಾನ್ ಪಂಪೆ ಆ ದೃಷ್ಟಿಡು ಸೋಮೇಶ್ವರ ಬಂಟರ ಸಂಘದಂಚಿನ ಕಾರ್ಯಕ್ರಮ ನನ್ನ ಮಾತ ಗ್ರಾಮೋಡ್ಲ ಆವೋಡು ಆಲ್ರೆಡಿ ಎನ್ನ ಲೆಕ್ಕೋಡು ತಲಪಾಡಿಡು ಭಾರಿ ಪೊರ್ಲುದ ಒಂಜಿ ಆಟಿದ ಕೂಟ ಪುರ ಆವೊಂದುಪ್ಪುಂಡು ಪದಗ್ರಹಣ ಐತಾ ನೆಕ್ಸ್ಟ್ ಅದು ಅಂಬ್ಲಮೊಗರಡಾಂಡು ಪೊರ್ಲುದ ಕಾರ್ಯಕ್ರಮ ಭಾರಿ ವ್ಯವಸ್ಥಿತವಾಯಿನ ಕಾರ್ಯಕ್ರಮ ಅವು ಅದು ಇನ್ನು ನಮ್ಮ ಇಡೆ ಬೈದ ನನ್ನ ಕೋಟೆಕಾರಡು ಎಂಕಲ್ ಮುರಣಿಂಚೇನೆ ಪಾತೆರ್ದ ಅವಲ್ಲ ಒಂಜಿ ಪ್ರತಿ ಗ್ರಾಮೋಡ್ಲ 14 ಗ್ರಾಮೋಡ್ಲ ಕಾರ್ಯಕ್ರಮ ಆವಡು ಸಂಖ್ಯೆ ಹೆಚ್ಚಿಗಮ್ಮೆ ಅಂಡ್ಲ ಮಲ್ಲೆಜ್ಜಿ ನಮ್ಮ ಸಮುದಾಯ ಪೊರ್ಲ ಆವಡು ಹೊಸ ಜನಕ್ಕುಲು ಸೇರೋಡು ಸಂಘಗು ಖಾಲಿ ಪರತಾರೆ ಮಾತ್ರ ಉಪ್ಪುಣತ್ತು ಹೊಸ ಜನಕ್ಕೂ ಸೇರಿದು ಹೊಸ ಚಿಂತನೆ ಹೊಸ ಆಲೋಚನೆ ನಮ್ಮ ಸಂಘವು ಸೇರೋಡು ಐಟು ನಮ್ಮ ಸಂಘ ಗಟ್ಟಿ ಆಪುಂಡು ಆ ದೃಷ್ಟಿಡು ನಮ್ಮ ಎಡ್ಡೆ ಕೆಲಸ ಮಾತ ಸಂಘಗೂ ನಮ್ಮ 14 ಗ್ರಾಮಗೂ ಈ ಥರ 10-16 ಗ್ರಾಮಗೊಂದು ಮಾದರಿ ಆವಡು ಇಂಚಿನ ಕಾರ್ಯಕ್ರಮ ಅವಳು ಆವಡು ಪಣೊಂದು ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸಿದ್ದು ಎನ್ನರೆಡ್ಡ ಪಾತ್ರ ಅಂತ
ಇಂದಿನವರೆಗೂ ಅದೇ ಕೃಷಿ ಪರಂಪರೆಯೊಂದಿಗೆ ಬದುಕಿ ಮಾದರಿಯಾಗಿದ್ದಾರೆ. ಸಮಾಜ ಮತ್ತು ರಾಜಕೀಯ ಅಥವಾ ಧಾರ್ಮಿಕ ಚಟುವಟಿಕೆಗಳಲ್ಲಿ ನಾಯಕತ್ವ ವಹಿಸುತ್ತಾ ಬಂದ ಬಂಟ ಸಮಾಜದ ಹಿರಿಯರಂತೆ ಟಿ. ಪರಮೇಶ್ವರ ಶೆಟ್ಟಿಯವರು 1978ರಲ್ಲಿ ಆಗಿನ ಪಂಚಾಯತ್ ರಾಜ್ ವ್ಯವಸ್ಥೆಯ ಭಾಗವಾಗಿದ್ದ ಮಂಡಲ ಪಂಚಾಯತ್ ವ್ಯವಸ್ಥೆಯಲ್ಲಿ ಸೋಮೇಶ್ವರ ಗ್ರಾಮದ ಕುಂಪಲ ವಾರ್ಡ್ನ ಸದಸ್ಯರಾಗಿ ಆಯ್ಕೆಗೊಂಡಿದ್ದಾರೆ. ಬಳಿಕ ಸೋಮೇಶ್ವರ ಮಂಡಲ ಪಂಚಾಯತ್ನ ಅಧ್ಯಕ್ಷ ಹಾಗೂ ಉಪಾಧ್ಯಕ್ಷರಾಗಿ ಅಧಿಕಾರ ಸ್ವೀಕರಿಸಿ ಜನಸೇವೆಯಲ್ಲಿ ಗ್ರಾಮದ ಮೂಲಭೂತ ಸೌಕರ್ಯ, ರಸ್ತೆ ಹಾಗೂ ಇತರ ಸೌಲಭ್ಯವನ್ನು ಸರಕಾರ ಮತ್ತು ತಮ್ಮ ಸ್ವಂತ ಅನುದಾನದಿಂದ ನಿರ್ಮಿಸಿಕೊಟ್ಟು ಸಮಾಜಕ್ಕೆ ಮಾದರಿಯಾಗಿದ್ದಾರೆ. ಅದಲ್ಲದೆ 1978ರಿಂದ 2009ರವರೆಗೆ ನಿರಂತರವಾಗಿ ಸೋಮೇಶ್ವರ ಗ್ರಾಮ ಪಂಚಾಯಿತಿಯ ಸದಸ್ಯರಾಗಿ ಆಯ್ಕೆಯಾಗುತ್ತಾ ಬಂದಿರುವ ಟಿ. ಪರಮೇಶ್ವರ ಶೆಟ್ಟಿಯವರು ಇತರ ಸಂಘ ಸಂಸ್ಥೆಗಳಲ್ಲೂ ಅಧಿಕಾರ ವಹಿಸಿ ಕಾರ್ಯನಿರ್ವಹಿಸಿ ಸೈ ಎನಿಸಿಕೊಂಡವರು. ಸುಮಾರು 35 ವರ್ಷ ಕೋಟೆಕಾರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ನ ನಿರ್ದೇಶಕರಾಗಿ, 30 ವರ್ಷ APMCಯ ನಿರ್ದೇಶಕರಾಗಿ ಸಾಕಷ್ಟು ರೈತರಿಗೆ ನೆರವಾದ ನೇತಾರರಾಗಿದ್ದಾರೆ. ಸೋಮೇಶ್ವರ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪಿ. ಪರಮೇಶ್ವರ ಶೆಟ್ರ್ 35 ವರ್ಷ ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾದ, 30 ವರ್ಷ APMCದ ನಿರ್ದೇಶಕರಾದ ಸೇವೆನ ಸಂದೈತ ಮಲ್ತಿನಂಚನ ಪಿ. ಪರಮೇಶ್ವರ ಶೆಟ್ರಿಗೆ ನಮ್ಮ ಮಾನ್ಯತೆಗಿನ ಸಂದೈತ ಮಲ್ತೊಂದು ಅರ್ಣ ಆಶೀರ್ವಾದ ನಮ್ಮಕ್ಕೂ ಪಡ ಪಂಪಿನಂಚಿನ ಆಸನ್ಲ ದಿ ಒಂದು ಮಾತರ್ನ ಸಮಕ್ಷ ಮಾಡ ವೇದಿಕೆಯ ಗಣ್ಯಾತಿ ಗಣ್ಯರ್ನ ಸಮ್ಮಿಲನಡ್ ವೇದಿಕೆ ನಡೆದೊಂದು ಪುನಃ ಬಂಟೆರ ಸಮ್ಮಿಲನ ಕಾರ್ಯಕ್ರಮ ಗೌಜಿ ಗರ್ದಡ್ ಮೋಕ್ಯದ ಉಡಲ್ಡ್ ಪಿ. ಪರಮೇಶ್ವರ ಶೆಟ್ರಿಗೆ ಸಮ್ಮಾನ, ಗೌರವ, ಸನ್ಮಾನ. ಒಳಪಟ್ಟಿದ್ದ ಆಗಿನ ಸೌತ್ ಕೆನರಾ ಜಿಲ್ಲೆಯ ಮಂಗಳೂರು ಬ್ರಿಟಿಷ್ ದೊರೆಗಳ ಆಡಳಿತ ವ್ಯಾಪ್ತಿಗೆ ಒಳಪಟ್ಟಿದ್ದ PS ಲೆಸ್ಸಿ ಇಂಡಿಯಾ ಲಿಮಿಟೆಡ್ ಕಂಪನಿಯ ಸಾಮಾನ್ಯ ನೌಕರನಾಗಿ ಬಳಿಕ ಬಡ್ತಿ ಹೊಂದಿದ ಸಿಬ್ಬಂದಿಯಾಗಿ 30 ವರ್ಷಗಳ ಕಾಲ ಸೇವೆ ಸಲ್ಲಿಸಿದ್ದಾರೆ. ಸುಮಾರು 11 ತಿಂಗಳು ಕುಲಶೇಖರದ ಸೋಜಾ ಕ್ಯಾಶ್ ಫ್ಯಾಕ್ಟರಿಯಲ್ಲಿ ಸಿಬ್ಬಂದಿಯಾಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಮಂಗಳೂರಿನಲ್ಲಿ 11 ವರ್ಷಗಳ ಕಾಲ ಅಲೆಗ್ರೋ ಲಿಮಿಟೆಡ್ ಕಂಪನಿಯ ನೌಕರನಾಗಿ ನಿವೃತ್ತಿ ಹೊಂದಿ ತಮ್ಮ ವೃತ್ತಿ ಜೀವನವನ್ನು ಪೂರ್ಣಗೊಳಿಸಿದ್ದಾರೆ. ಈ ನಡುವೆ ಬಂಟ್ವಾಳ ತಾಲೂಕಿನ ನಾವೂರು ಶಿವಪ್ಪ ರೈ ಮತ್ತು ಶ್ರೀಮತಿ ಗಿರಿಜಾರವರ ಪುತ್ರಿ ಶ್ರೀಮತಿ ಜಯಂತಿ ಶೆಟ್ಟಿಯವರನ್ನು ವಿವಾಹವಾಗಿ 5 ಪುತ್ರಿಯರನ್ನು ಓರ್ವ ಪುತ್ರರನ್ನು ಪಡೆದಿದ್ದಾರೆ. ಪ್ರಸ್ತುತ ಪಿಲಾರು ದಾರಂದ ಬಾಗಿಲಿನ ಅಕ್ಷಯ ನಿಲಯದಲ್ಲಿ ಮಂಗಳೂರು ನಿಲಯದಲ್ಲಿ ಮಕ್ಕಳು, ಮೊಮ್ಮಕ್ಕಳು ಹಾಗೂ ಸಮಾಜದ ಬಂಧು ಬಳಗದೊಂದಿಗೆ ವಾಸವಾಗಿರುವ ಪಿ. ಪರಮೇಶ್ವರ ಶೆಟ್ಟಿಯವರನ್ನು ಗುರುತಿಸಿ ಗೌರವಿಸಲು ಸಂತೋಷಪಡುತ್ತೇವೆ. ಬಂಟರ ಸಂಘ ಉಳ್ಳಾಲ ವಲಯಡ್ ಬಾರಿ ಪರದ ಕಾರ್ಯಕ್ರಮದ ಪಿಲಾರು ಪರಮೇಶ್ವರ ಶೆಟ್ಟಿ ಎಂಬರಿಗೆ ಗಣ್ಯರ ಈ ಒಂದು ಕೂಡುವಿಕೆ ಕೊರ್ಪುನಂಚಿನ ಸನ್ಮಾನ ವಿಶೇಷವಾದ ಬೇತೆ ಬೇತೆ ಕ್ಷೇತ್ರದ ಸೇವೆಯನ್ನು ಸಂದೈತ ಮಲ್ತೊಂದು 30 ವರ್ಷ ಕಾಲ ಬರ್ತಿ ಹೊಂದಿದ ಸಿಬ್ಬಂದಿಯಾದ ಸುಮಾರು 11 ತಿಂಗಳು ಕುಲಶೇಖರ ಸೋಜಾ ಕ್ಯಾಶ್ಯೂ ಫ್ಯಾಕ್ಟರಿ ಸೇವೆಯನ್ನು ಸಂದೈತ ಮಲ್ತೊಂದು ಬೇತೆ ಬೇತೆ ಕ್ಷೇತ್ರದ ಮಿಂಕಿನಂಚಿನ ನಮ್ಮ ಮಾತೆರ ಮೋಕ್ಯದ ಹಿರಿಯರ ಬಂಟ ಸಮುದಾಯದ ಮೌಲ್ಯನ ತೀರಿಯೊಂದು ಕೃಷಿ ಕುಟುಂಬದ ಪುಟ್ಟದು ಸತ್ಯ ನಿಷ್ಠೆ ಪ್ರಾಮಾಣಿಕತೆಗೆ ಪುದರ ಪೋಯಿನ ಸ್ವಂಪತ್ತ 3 ವರ್ಷದ ತೆರೆದಿನಾರ ನಮ್ಮೊಟ್ಟಗು ಉಪ್ಪುನ ನಮ್ಮ ಸೌಭಾಗ್ಯ ಅಂತ ಬರೋದು ಪಿಲಾರು ಪರಮೇಶ್ವರ ಶೆಟ್ಟರ ಮೇರೆಗೆ ಬಂಟರ ಸಂಘ ಉಳ್ಳಾಲ ವಲಯ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದಾಗಿಲೆ ಕೈ ಏರದ ಮೋಕೆಡ್ ಕೊರ್ಪುನ ಮಾನಾದಿಗಿನ ಆರ ಸ್ವೀಕಾರ ಮಲ್ದೇರ ಪಂದ ಏನೊಂದು ತುಂಬುದ ಮಾನಾದಿಗಿನ ಸ್ವೀಕಾರ ಮಲ್ಪರ ಉಪ್ಪುನಾರ ರಾಜೀವಿ ತ್ಯಾಂಪನ್ನ ಶೆಟ್ರ ಬಂಟ ಸಮಾಜದೊಂದಿಗೆ ಹಿರಿಯರಿಂದ ಬಂದ ವಿದ್ಯೆಯೊಂದಿಗೆ ಕೃಷಿಯನ್ನೇ ಬದುಕಿನ ಆಧಾರವಾಗಿ ಗದ್ದೆಯಲ್ಲಿ ಬೇಸಾಯದ ಬದುಕಿನೊಂದಿಗೆ ನೇಜಿ ನಡುತ್ತಾ ಪಾಡ್ದನ ಹಾಡುತ್ತಾ ತಮ್ಮ ಕಷ್ಟಗಳನ್ನು ಮರೆತು ಬದುಕಿನಲ್ಲಿ ಸುಖ ಕಂಡವರು.
ತಮ್ಮ ಅದ್ಭುತ ನೆನಪಿನ ಶಕ್ತಿಯಿಂದ ಕರಗತವಾಗಿ ತುಳುನಾಡಿನ ಮೌಖಿಕ ಕಾವ್ಯ, ಕಥನ, ಪಾಡ್ದನವನ್ನು ನಿರಂತರವಾಗಿ ಹಾಡುತ್ತಾರೆ. ಇತ್ತೀಚೆಗೆ ಶ್ರೀ ಶರತ್ ಭಂಡಾರಿಯವರ ಸಹಾಯದೊಂದಿಗೆ ಸ್ಥಳೀಯ ಚಾನಲ್ ಅಬ್ಬಕ್ಕ ಟಿವಿಯಲ್ಲಿ ಪಾಡ್ದನ ಹಾಡುವ ಮೂಲಕ ಪಾಡ್ದನದ ಅಜ್ಜಿ ಎಂದು ಚಿರಪರಿಚಿತರಾಗಿದ್ದಾರೆ. ಬಂಟ ಸಮಾಜದಲ್ಲಿ ಕುಟುಂಬವನ್ನು ಮುನ್ನಡೆಸುತ್ತಾ ಬಂದವರು ಬಂಟ ಸಮಾಜದ ಹಿರಿಯ ಮಹಿಳೆಯರು. ಅವರು ಮನೆಯ ಯಜಮಾನಿಕೆ, ಕೃಷಿ ಕೆಲಸದ ಮುಂದಾಳತ್ವ ವಹಿಸಿಕೊಳ್ಳುತ್ತಿದ್ದರು. ಮನೆಯ ಮಕ್ಕಳು, ಮೊಮ್ಮಕ್ಕಳು, ಮರಿಮಕ್ಕಳು ಸೇರಿದಂತೆ ಬಾಣಂತನ, ಹೆರಿಗೆ, ಮಕ್ಕಳ ಲಾಲನೆ ಪಾಲನೆಯ ಎಲ್ಲ ಹೊಣೆಗಾರಿಕೆಯನ್ನು ವಹಿಸಿಕೊಳ್ಳುತ್ತಿದ್ದರು. ರಾಜೀವಿ ಶೆಟ್ಟಿಯವರು ಬಂಟ ಸಮಾಜದ ಪರಂಪರೆಯಂತೆ ಈ ಎಲ್ಲ ಹೊಣೆಗಾರಿಕೆಯನ್ನು ಸಮರ್ಥವಾಗಿ ನಿರ್ವಹಿಸಿ ಕುಟುಂಬ ಎನ್ನುವ ನಾವೆಯ ಚುಕ್ಕಾಣಿ ಹಿಡಿದು ನಡೆದುಕೊಂಡು ಬಂದವರು. ದೇಲಂತಬೆಟ್ಟುವಿನ ತ್ಯಾಂಪಣ್ಣ ಶೆಟ್ಟಿಯವರನ್ನು ವಿವಾಹವಾಗಿ 4 ಹೆಣ್ಣು 2 ಗಂಡು ಮಕ್ಕಳನ್ನು ಪಡೆದಿರುವ ಇವರು 18 ಮೊಮ್ಮಕ್ಕಳು 24 ಮರಿಮಕ್ಕಳನ್ನು ಹೊಂದಿದ್ದಾರೆ. ಬಂಟ ಸಮಾಜದ ಮೌಲ್ಯಗಳೊಂದಿಗೆ ತಾಯ್ತನದ ಹೊಣೆಗಾರಿಕೆಯೊಂದಿಗೆ ಬದುಕಿದ ರಾಜೀವಿ ತ್ಯಾಂಪಣ್ಣ ಶೆಟ್ಟಿಯವರನ್ನು ಬಂಟರ ಸಂಘ ಉಳ್ಳಾಲ ವಲಯದ ಸೋಮೇಶ್ವರ ಗ್ರಾಮ ಸಮಿತಿಯ ವತಿಯಿಂದ ಬಂಟರ ಸಮ್ಮಿಲನದಲ್ಲಿ ಗೌರವಪೂರ್ವಕವಾಗಿ ಸನ್ಮಾನಿಸಿ ಅಭಿನಂದಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಹಾಗೂ ಸರ್ವ ಸದಸ್ಯರು ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿ. ಅರ್ನ ಬೇಲೆನ ಆರೆ ಮಲ್ತೊಂದು ನಿಷ್ಕಲ್ಮಶವಾಯಿ ನಂಚಿನ ತೆಲಿಕೆದ ಒಟ್ಟಿಗೂ ವಿಶೇಷವಾದ ಈ ಕಾರ್ಯಕ್ರಮ ನಮ್ಮ ಲೆತ್ತಿನ ಲೆಪ್ಪುಗೂ ಮರ್ಯಾದೆನ ಕೊರೆದು ಮಾನಾದಿಗದ ಪೀಠನ ಅಲಂಕಾರ ಮಲ್ತಿನವರೆಗೆ ಮಾತಿರ್ಲ ಒಟ್ಟಾದ ತಾಟಿದ ಮಾನಾದಿಗದ ಒಟ್ಟಿಗೂ ಬಂಟರ ಸಂಘ ಉಳ್ಳಾಲ ವಲಯದ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದ ಕೆಲ ಮೋಕೆಡು ಕೊರ್ಪುನಂಚಿನ ಸನ್ಮಾನನ ಆರ ಉಡಲಾರ ಸ್ವೀಕಾರ ಮಲ್ತಿದಾರನ ಮೋಕೆದ ತೆಲಿಕೆದ ಒಟ್ಟಿಗೆ ನಮಗೆ ಆಶೀರ್ವಾದನ ಕೊರೊಂದುಳ್ಳೆರೆ ಆ ಹಿರಿಯರನ್ನ ಆಶೀರ್ವಾದ, ಹಿರಿಯರನ್ನ ಮಾರ್ಗದರ್ಶನ ಆಯ್ತ ಒಟ್ಟಿಗೂ ಅಕ್ಕಲ ಪ್ರೀತಿ ಏಪತ್ತಗಳ ನಮ್ಮ ಉಪ್ಪಾಡೊಂದು ಏನೊಂದು ಶಾಲನ್ನು ಪೊದೆತದ ಮಾಲೆಯನ್ನು ಪಾಡೊಂದು ಪೇಟದ ಅಲಂಕಾರದ ಒಟ್ಟಿಗೂ ನೆನಪದ ಕಾಣಿಕೆಯನ್ನು ಕೊರೊಂದು ಶ್ರೀಮತಿ ರಾಜೀವಿ ತ್ಯಾಂಪಣ್ಣ ಶೆಟ್ರಿಗೆ ನಮ್ಮ ಉಡಲ ಮೋಕೆನ ಒಟ್ಟು ಕೊರೊಂದು ಮಾನಾದಿಗದ ಅಲಂಕಾರ ಶ್ರೀಮತಿ ರಾಜೀವಿ ತ್ಯಾಂಪಣ್ಣ ಶೆಟ್ಟಿ ಮೇರೆಗೆ. ಶ್ರೀ ಪರಮೇಶ್ವರ ಟಿ ಶೆಟ್ಟರ್ ಪಿಲಾರು ದಾರನ ಬಾಕಿಲ ಅಂಚನೆ ರಾಜೀವಿ ತ್ಯಾಂಪಣ್ಣ ಶೆಟ್ಟಿ ಮುಕ್ಲಿಗೆ ಊಳಾಲ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿ ಸಮಾಜ ಕೊಂಚ ಪುದರ್ಕೊಂಡ ಮೂಜಿ ಹಿರಿಯ ಗಣ್ಯ ವ್ಯಕ್ತಿಲೇನ ಒಂಜಿ ಅಭಿನಂದನೆ ಕಾರ್ಯಕ್ರಮ ಮಲ್ತದ ಒಂಜಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮವನ್ನು ಈ ಬಂಟರ ಸಂಘ ಸೋಮೇಶ್ವರದಕ್ಕಲು ಮಲ್ತೊಂದುಲ್ಲೇರು. ಅಂಚನೆ ವಿದ್ಯಾರ್ಥಿ ವೇತನ ಬಡವ ಬಲ್ಲಿದರಿಗೆ ಒಂದು ಸಹಾಯ ಮನಪಡ ಕಾರ್ಯಕ್ರಮ ಈ ಸೋಮೇಶ್ವರ ಗ್ರಾಮ ಬಂಟರ ಸಂಘದಕ್ಕಲು ಮಲ್ತೊಂದುಲ್ಲೇರು. ನಮ್ಮ ಉಳ್ಳಾಲ ಬಂಟರ ಸಂಘ ಇತ್ತ ಕೆಲವು ವರ್ಷದ್ದು ನಮ್ಮ ಒಂಜಿ ಉತ್ಸಾಹ ತರುಣ ಜಿತೇಂದ್ರ ಶೆಟ್ಟರ ನೇತೃತ್ವಡು ಭಾರಿ ಅತ್ತೆಡ್ಡೆ ಕೆಲಸ ಮಲ್ತೊಂದು ಒಂಜಿ ಬಂಟರ ಸಂಘದ ಸಭಾಭವನ ಸುಸಜ್ಜಿತ ಸಭಾಭವನ ನಸುಗಳು ಮಲ್ತಿದ್ದೇರು. ಪಾಪದಕ್ಲೆ ಮಕ್ಕಳಿಗೆ ಪೂರ ಸಹಕಾರ ಕೊಟ್ಟು ಸೇವೆಯನ್ನು ಭಾರಿ ಆತು ಮಲ್ತೊಂದುಲ್ಲೇರು. ಅರೆ ನನಿಯಾತ್ ದೇವರ ಶಕ್ತಿ ಸಮೃದ್ಧಿ ಕೊರಡು ಈ ಬಂಟರ ಸಂಘ ಉಳ್ಳಾಲ ವಲಯ ನನಾತ್ ಅಭಿವೃದ್ಧಿ ಹೊಂತದ ಒಂಜಿ ಪದಾರ್ಥ ಒಂದು ಸಂಘಟನೆ ಆವಡು ಪಂಡದ ಯಾನ ಅಂಜಿ ಈ ಸಂದರ್ಭ ಕೇನೊಂದುಲ್ಲೆ. ಈ ಸಂದರ್ಭಡು ಯಾನೊಂಜಿ 2 ಪಾತ್ರೆ ಪಣ್ಯರೆ ನಿಕ್ಲೆದ್ರು ಇಚ್ಛೆ ಮಂತಂದುಲ್ಲೆ ದಾದಾ ಪಂಡ ನಮ್ಮ ಬಂಟರ ಸಂಘದ 14 ಗ್ರಾಮಗಳುಲ್ಲ. ಈ 14 ಗ್ರಾಮಗಳ ಒಡೆ ಬಂಡ ಮಾಗಣೆ ದೇವರು ಬಂಡ ಸ್ವಾಮಿ ಸೋಮನಾಥನ ನಂಕಲ ನಮ್ಮ ಬಂಟ ಸಮಾಜಗಳ ಸೋಮನಾಥ ದೇವಸ್ಥಾನಗಳು ಭಾಳ ಅನನ್ಯ ಸಂಬಂಧಿತ. ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಗೊತ್ತುಂಡವು ಅನಾದಿಕಾಲೋಡು ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ನಮ್ಮ ಬಂಟ ಸಮುದಾಯದಲ್ಲಿರ್ತನೆ. ಕಾಲಕ್ರಮೇಣ ಅವು ಕೆಲವು ಅನಾನುಕೂಲ ನಾವು ಗಟ್ಟಿ ಸಮಾಜ ಗುಣ ಅವನು ಇತ್ತೆ ಅವು ಸರಕಾರದ ಅಧೀನಡುಂಡು. ಒಂದು ದಿನದ ಜಾತ್ರೆ ದಾನೆ ಬಂಟರ ಸಮಾರಾಧನೆ ಬಂದ್ಬಿಟ್ಟು ಒಂದು ಕಾರ್ಯಕ್ರಮ ಉಂಡು. ಅವು ನಮ್ಮ ಸಮಾಜಕ್ಕೆ ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮ ನಾನು ಹೆಚ್ಚಿನ ಬಂಟರಿಗೆ ಅವು ಗೊತ್ತಿಜ್ಜಿ ಒಂದು 13 ವರ್ಷ ತುಂಬು ಬ್ರಹ್ಮಕಲಶಾನಾಗ ತೋಟದಲ್ಲ ಮಾಬಲ್ ಶೆಟ್ಟರ್ ನೆಟ್ಟ ಅಧ್ಯಕ್ಷರಾದಿತ್ತಾರೆ ಬಂಟರ ಸಂಘ ಉಳ್ಳಾಲ ವಲಯದ. ಆ ಸಂದರ್ಭ ಯಾನೆಲ್ಲ ಸೆಕ್ರೆಟರಿ ಆದಿತ್ತೆ ಅವ್ರ ಪಾಪ ಒಂದು ಮೀಟಿಂಗ್ ನಮ್ಮ ಪಾತಿರ್ದು ಬ್ರಹ್ಮಕಲಶದ ಒಂಜಿ ದಿನ ಅನ್ನ ಸಂತರ್ಪಣೆ ಅಪ್ಪ 25,000 ರೂಪಾಯಿ ನಮ್ಮ ಬಂಟ ಸಮಾಜ ಉಳ್ಳಾಲ ವಲಯದಕ್ಕಲು ಕೊಡ್ದಿತ್ತ. ಅಂಚನೆ ಈ ಸಲ ಏನು ದಾತ ಪಂಪಣಿ ಬಂದನ ನಮ್ಮ ಮಾರ್ಚ್ 24 31 ತಾರೀಕು ಮೊಟ್ಟ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶ ಬೊಕ್ಕ ಭಾರಿ ಆದ ಜೀವನೋದರ ಕೆಲಸ ಭಾರಿ ವಿಜೃಂಭಣೆ ನಡಪೇರುಂಡು. ಸೊ ಒಂಜಿ ದಿನದ ಅನ್ನ ಸಂತರ್ಪಣೆ ಈ ಸರ್ತಿ ನಮ್ಮ 1 ಲಕ್ಷ ರೂಪಾಯಿ ದೀತ
ನಮ್ಮ ಉಳ್ಳಾಲ ಬಂಟ ಸಮಾಜದಕ್ಲು ಬಂಡದನ್ನ ಬೇರೆ ನಮ್ಮ ಅಧ್ಯಕ್ಷರುಳ್ಳೇರು ಅರ್ರಗೆ ಒಂದು ನಾನು ತೆರಿಪ ಉಂಟು ಅದ ಬಂಡದನ್ನ ನಮ್ಮ ಪ್ರತಿಯೊಬ್ಬರೆಲ್ಲ ಬಂಟೇರು ಒಂಜೊಂಜಿ ಸಾವಿರ ರೂಪಾಯಿ ಬಂಡಲೆ ಅವನು 100 ಜನ ನಮ್ಮ ಅಡ್ಡಾರ ಅಶೋಕ ಜವಾಬ್ದಾರಿ ಕೊರನಂದ ಆ ಒಂದೇ ದಿನದ ಅನ್ನ ಸಂದರ್ಭ ನಮ್ಮ ಬಂಟ ಸಮಾಜ ಉಳ್ಳಾಲ ಒಳ್ಳೆದಕ್ಕಲು ವಯಸ್ಸೊಂದು ಭಾರಿ ಎಡ್ಡೆತ್ತಂಡು ಐಕಿ ಈಗಲ ಮಾತಾಡಕ್ಕೆ ಏನೊಂದಿಲ್ಲ ಸೊ ಐತ ಜವಾಬ್ದಾರಿನ ಅಶೋಕ್ ಭಾರಿ ಕೆಲಸ ಅಂತಂದ್ರೆ ಭಾರಿ ಉತ್ಸಾಹ ನಾವು ಒರೇ 1,000 ರೂಪಾಯಿ ಕಲೆಕ್ಟ್ ಬಂತರಲ್ಲೇ ಅವನು ಜಾಸ್ತಿ ಕಲೆಕ್ಟ್ ಬಂತಂದ್ರೆ ನೆಟ್ಟೆ ದೇವಸ್ಥಾನ ಮಸ್ತ್ ಆತ ದುಡ್ಡು ಕೊಟ್ಟು ಆಯ್ತು ಜವಾಬ್ದಾರಿ ನಮ್ಮ ಎತ್ತ ನೋಡು ನಿಕ್ಲ ಐಕೆ ಒಪ್ಪಿಗೆ ಕೊರನಂದಾನೆ ನಾವೇನು ಅನೌನ್ಸ್ ಮಾಡ್ಬೇಕು ಮೀಟಿಂಗ್ ಸೊ ನಿಕ್ಲ ನಮ್ಮಲ್ಲ ಸೋಮನಾಥ ದೇವಸ್ಥಾನಕ್ಕೆ ನಂಕ್ಲ ನಮ್ಮ ಸಮಾಜಗಳಿತ್ತು ನನ್ನನ್ನೇ ಸಂಬಂಧ ನನ್ನಾತು ಗಟ್ಟಿ ಮಲ್ಪಕ ಅಂತ ಈ ಸಂದರ್ಭ ಪಣೊಂದು ಎಂಕಿ ಅವಕಾಶ ಕೊನ್ನಕ್ಕೆ ನಿಕ್ಲೆ ಮಾತ್ರೆಗಳೇನಾರು ತುಂಬ ಹೃದಯದ ಧನ್ಯವಾದ. ಉಳ್ಳಾಲ ವಲಯದ ಅಡಿಡಿಪ್ಪುನಂಚಿನ 14 ಗ್ರಾಮಡು ಈ ಸೋಮೇಶ್ವರ ಗ್ರಾಮ ಪಂಪುನ ಭಾರಿ ಒಂಜಿ ಕ್ರಿಯಾಶೀಲೊಡಿತ್ತಿನಂಚಿನ ಒಂಜಿ ಗ್ರಾಮ. ಸಾಧಾರಣ 2005 ಬೊಕ್ಕ ಯಾನು ತೂಯಿನ ಪ್ರಕಾರ ಯಾನ್ಲ ಈ ಸೋಮೇಶ್ವರದ ಗ್ರಾಮ ಸಮಿತಿದ ಒಂಜಿ ಸದಸ್ಯೆ ಆಂಡಲ ಎನ್ನ ಹುಟ್ಟು ಬೆಳವಣಿಗೆ ಪೂರ ತಲಪಾಡಿ ಆಂಡಲ ಯಾನ್ ಬತ್ತದ ನೆಲೆ ಆತಿನಿ ಮುಲ್ಪದ ಈ ಸೋಮೇಶ್ವರ ಗ್ರಾಮಡು ಅಂಚ ಎಂಕಿಲ್ಲ ಈ ಸೋಮೇಶ್ವರ ಗ್ರಾಮಗಳ ಭಾರಿ ಅವಿನಾಭಾವ ಸಂಬಂಧ ದಾಯ ಪನ್ನಗ 2005 ಮುಲ್ಪದ ಕೆಲವೊಂದು ಸಕ್ರಿಯ ಕಾರ್ಯಕರ್ತರು ಬತ್ತದ ನಡಕ್ಕೆ ಏನುಂಡರು ಡಾಕ್ಟರ್ ಈರ್ಲ ಬತ್ತದು ಸೋಮೇಶ್ವರ ಗ್ರಾಮದ ಒಂಜಿ EC ಮೆಂಬರ್ ಆವಡು ಯಾನದ ಪಂಡ ಎಂಕುಲು ವೈದ್ಯರು 24 ಗಂಟೆಲ ಒಂತೆ ವೈದ್ಯಕೀಯ ವೃತ್ತಿಡೆ ಎಂಕುಲು ಬ್ಯುಸಿ ಉಪ್ಪುನಕಲು ಅಂಚನೆಟ ಹತ್ರ ಎಂಕಲ್ನ ಎಂಚಿನ ಪರೋಕ್ಷ ಸಹಕಾರ ಬೋಡ ಈ ಸೋಮೇಶ್ವರ ಗ್ರಾಮಗೂ ಅವಿನ್ಯಾನ ಕೊರ್ಪೆ ಎಂಕ್ ಪ್ರತ್ಯಕ್ಷವಾದ ಬರ್ರೆ ಭಾರಿ ಬಂಗಾವ ಆಂಡಲ ಭಾರಿ ಒತ್ತಾಯ ಮಂತೇರು ಆನಿದ ಟೈಮಡು ವಿಜಯಪ್ರಸಾದ್ ಆಳ್ವೇರು ಬಂದು ಒಂಜಿ ಸಕ್ರಿಯ ಕಾರ್ಯಕರ್ತೆ ಅದು ಅವತ್ತಂದು ಆರ್ನ ಪತ್ತಿನ ಇತ್ತೇರು ವಾಣಿ ಪ್ರಸಾದ್ ಅಂದು ಅವತ್ತಂದು ಬೇತೆಕ್ಕುള്ള ಕೆಲವರು ಪೂರ ಅಂಚ ಯಾನು ಬೊಕ್ಕ ಲಾಸ್ಟ್ಗೆ ಹಾಕಲ್ ನಾವು ಒತ್ತಾಯಗೂ ಒಂಜಿ ನಮ್ಮ ಒಂಜಿ ಸಮಾಜ ನಮ್ಮನೆ ಬಂಟ ಸಮಾಜ ಐಕಾತ್ರ ಯಾನು ಒತ್ತುದು ಈ ಸೋಮೇಶ್ವರ ಗ್ರಾಮದ EC ಮೆಂಬರ್ ಆಯ ಈ ಸೋಮೇಶ್ವರ ಗ್ರಾಮದ EC ಮೆಂಬರ್ ಆಯನ ಬೆರಿಟೆ ಉಳ್ಳಾಲ ವಲಯದ ಸಾಂತೆರ್ನ ಬೊಕ್ಕದ ಅವಧಿಡು ಏನನ್ನು ಅವಿರೋಧವಾದ ಆಯ್ಕೆ ಮಂತೇರು ಅಂಚನಟ ಹತ್ರ ಎಂಕಿಲ್ಲ ಈ ಸೋಮೇಶ್ವರ ಗ್ರಾಮಗಳ ಏನನ್ನು ಮುಲ್ಪದ ಒಂಜಿ ವಲಯದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದಂಚಿನ ಒಂಜಿ ಆ ಗೌರವದ ಸ್ಥಾನವನ್ನು ವಹಿಸೊನ್ನ ಒಂಜಿ ಸಮಿತಿ ಇತ್ತಿನಾಂಡ ಆ ಸೋಮೇಶ್ವರ ಗ್ರಾಮಕ್ಕೆ ಯಾನ ಚಿರಋಣಿ ಆದುಲ್ಲ ಬಂದುಲೆ ಸೋಮೇಶ್ವರ ಗ್ರಾಮ ಈ 14 ಗ್ರಾಮಡು ಬಹಳ ಒಂಜಿ ಗಟ್ಟಿಡಿತ್ತುಂಡು ಗಟ್ಟಿಡ್ ಬಂದಾಗ ಕೆಲವೊಂಜಿ ಯೋಜನೆ ಕೆಲವೊಂಜಿ ಕ್ರಿಯಾಶೀಲತಾ ಒಂಜಿ ಯೋಜನೆ ಪಣ್ಣಗ ಯಾನಿತ್ತೆ ಪನ್ಪೇನು ಕಾರುಣ್ಯ ಯೋಜನೆ ನಂದೊಂಜಿ ಮಂದೇರು ಒಂದುವೇ ವಿಜಯಪ್ರಸಾದ್ ಆಳ್ವರು ಆಕಲೆಡ ಕೆಲವೊಂಜಿ ಯೋಜನೆಲಿತ್ತುಂಡು ಅವತ್ತಂದೆ ಯಾನು ಸತ್ಯವಾದ ಪನ್ಪೇನು ಈ ಸೋಮೇಶ್ವರ ಗ್ರಾಮದ ಮೂಲಕನೇ ಈ ಉಳ್ಳಾಲ ವಲಯದ ವಸತಿಗೆ ಒಂದು ನಿವೇಶನಕ್ಕೆ ಎಂಕುಳೊಂದು 20,000 ಆನಿ 2007 ಕೊರ್ತ ಅಂಚನೆಟ ಹತ್ರ ಒಂದು ಪ್ರಥಮವಾದ ನಿವೇಶನಕ್ಕೆ ಮುಲ್ಪರ್ದು ಈ ಸೋಮೇಶ್ವರ ಗ್ರಾಮದ್ದೇ ಒಂಜಿ ದೇಣಿಗೆ ಬೋತು ಅನ್ಪನಿಗೆ ಭಾರಿ ಸಂತೋಷ ಪಡೇನು ಅವತ್ತಂದ ಈ ಸೋಮೇಶ್ವರ ಗ್ರಾಮ ಯಾನ್ ಪನ್ನ ಲೆಕ್ಕನೆ ಕೆಲವೊಂದು ಕ್ರಿಯಾಶೀಲ ಚಟುವಟಿಕೆ ಹೆಚ್ಚಿನಗಳು ಬತ್ತದ ಭಾಗವಹಿಸೊಂದಿತ್ತೇರು ಪ್ರತಿಯೊಂದಕ್ಕೆಲ್ಲ ಗ್ರಹಣ ಬರ್ಪುಂಡು ಚಂದ್ರಗಳ ಬರ್ಪುಂಡು ಗ್ರಹಣ ಅಂಚನೆ ನಮ್ಮ ಸೋಮೇಶ್ವರ ಗ್ರಾಮಗಳ ಒಂಜಿ ಕಾಲಡು ಒಂತೆ ಗ್ರಹಣ ಬತ್ತದುಂಡು ತೋಜೋಡು ಆಂಡಲ ಇನಿ ಆ ಗ್ರಹಣ ಪೂರ ತಿಳಿಯೊಂದು ಬೈದುಂಡು ಇನಿ ಹೊಸ ಒಂಜಿ ಉಮೇದುವಾರಿ ಇತ್ತದ ಅಧ್ಯಕ್ಷರೆಲ್ಲ ಅಂಚನೆ ಕೆಲವರು ಸದಸ್ಯರುಳ್ಳೇರು ಅಶೋಕರು ಅಂಚನೆ ಇನ್ನಿತರ ಕೆಲವರು ಅಕ್ಕಲ್ ನಂಗೆ ಪುದರ್ ಬರಂದು ಆನ್ಲ ಅಕ್ಕಲ್ನ ನೇತೃತ್ವಡು ಇನಿ ಈ ಸೋಮೇಶ್ವರ ಗ್ರಾಮ ನನಾತ್ ತೆಗ್ಲನ್ನು ಬರೋದು ನಂದು ಯಾನೊಂಜಿ ಎನ್ನೊಂಜಿ ಆಶಯ ಬಂದುಲೆ ದೀಪನು ನಮ್ಮ ಪ್ರಜ್ವಲ ಮಲ್ಪ ಯಾನು ಕೆಲವು ಸರ್ತಿ 12 ದೀಪ ಪ್ರಜ್ವಲ ಬನ್ನಗಿತ್ತ ದೀಪನು ಬೆಳಗಾಸ ನಮ್ಮ ಉದ್ಘಾಟನೆ ಮಲ್ದಿನಾರ ಜಿತೇಂದ್ರ ಶೆಟ್ರು ಈ ದೀಪ ಎಂಚ ಬೆಳಗೋಡು ಬಣ್ಣಗ ದೀಪದ ಈ ಪ್ರತಿ ಒಂಜಿ ನೆಟ್ಲ ಬತ್ತಿಡ್ಲ ನಿರಂತರವಾದ ಪೊತ್ತೊಂದು ಪುಂಡು
ಐತ ಒಟ್ಟಿಗೆ ಕರಿಕುಲು ಉತ್ಪಾದನೆ ಒಂದು ಉಪ್ಪುಂಡು ಕರಿ ಪಣ್ಣಾಗ ನಮಡ ಉಪ್ಪುನಂಚಿನ ಭಿನ್ನಾಭಿಪ್ರಾಯ ನಮಡ ಉಪ್ಪುನಂಚಿನ ಅಭಿಪ್ರಾಯ ವ್ಯತ್ಯಾಸ ಈ ಕರಿನ ನಿರಂತರವಾದ ನಮಡ ಈ ಸಮಿತಿ ಉಪ್ಪುನಂಚಿನ ಪದಾಧಿಕಾರಿಗಳ ಉಪ್ಪರು ಅಥವಾ ಸಮಿತಿಯ ಸರ್ವ ಸದಸ್ಯರುಗಳ ಉಪ್ಪು ಈ ಕರಿ ಬಂದ್ಪುನ ಭಿನ್ನಾಭಿಪ್ರಾಯ ನಮ್ಮ ಕಾಲಗ ಆ ಕರಿನ ನಮ್ಮ ಪೊರ್ಲುಡೆ ಕ್ಲೀನ್ ಮಲ್ತದು ಪೊರ್ಲುಡೆ ಪೊತ್ತುನ ಲೆಕ್ಕ ನಮ್ಮ ಮಲ್ಪೋಡು ಅವು ಅತ್ತಂದೆ ದೀಪ ಪೊತ್ತರೆ ಎಡ್ಡೆ ರೀತಿಯ ಎಣ್ಣೆಲ ಬೋಡು ನಂದು ಎಣ್ಣೆ ಪಂಡ ಕಲಬೆರಕೆದ ಎಣ್ಣೆ ಅತ್ತು ಕಲಬೆರಕೆ ಎಣ್ಣೆ ಪಂಡಾಗ ನಮ್ಮ ಸ್ವಾರ್ಥದ ಅಂದು ಸಂಗೋಡು ಸ್ವಾರ್ಥ ಒಪ್ಪರ ಬಲ್ಲಿ ತಾಯಿ ಬಣ್ಣಗ ಸಂಗೋಡು ಸ್ವಾರ್ಥ ಇತ್ತನಾಡ ಕಲಬೆರಕೆ ಇತ್ತನ ಅವು ಪಟ ಅದು ಬೊಕ್ಕ ಅವು ದೀಪ ಬತ್ತಂದು ಐಕ ಆತರ ನಿಷ್ಕಲ್ಮಶ ಸ್ವಾರ್ಥರಹಿತ ನಿಸ್ವಾರ್ಥ ಸೇವೆ ಮಲ್ಪುನ ಎಡ್ಡೆ ಎಂಡಿನ ನಿರಂತರವಾದ ಪೊತ್ತುನ ಲೆಕ್ಕ ನಮ್ಮ ಪೂರ ಸೇರಿದ ಮಲ್ಪುಗ ಈ ಸೋಮೇಶ್ವರ ಗ್ರಾಮದತ್ತು ಸೋಮೇಶ್ವರ ಗ್ರಾಮದ ಲೆಕ್ಕನೇ 14 ಗ್ರಾಮದಕ್ಕಲ್ಲ ಎಡ್ಡೆ ಒಂಜಿ ಶಕ್ತಿನ ಉಳ್ಳಾಲ ವಲಯ ಕೊರ್ದು ನನಾತ್ ನಿರಂತರವಾದ ಕೆಲಸ ಉಳ್ಳಾಲ ವಲಯ ನಡ್ತೊಂದು ಬರಡು ಅವು ಅತ್ತ ಅಂದರೆ ಯಾನು ಪ್ರತಿ ಒಂಜಿ ಸರ್ತಿಲ ಪಂಡ್ರೆಂಡು ಈ ಅಧಿಕಾರ ಪನ್ಪುನ ಶಾಶ್ವತ ಅತ್ತು ಇತ್ತೆ ಜಿತೇಂದ್ರ ಸೆಟ್ರಲ್ಲು ಕುಲ್ದಿನ ಇತ್ತ 2ನೇ ವರ್ಷ ಬೋದು 3ನೇ ವರ್ಷ ಬೋದು 4ನೇ ವರ್ಷಕ್ಕೂ ಆದ್ಮೇಲೆ ಅಧಿಕಾರದ ಅವಧಿಡು ಎಂಚಿನ ಎಡ್ಡೆ ಕೆಲಸ ಮಲ್ದಂಡು ಅವು ತೋಜಿನ ಅಂಚಂಟ ಹತ್ರ ಆ ಕುರ್ಸಿಗದಲ್ಲ ಚ್ಯುತಿ ಬರಂದಿಲ್ಲ ಲೆಕ್ಕ ಜಿತೇಂದ್ರ ಶೆಟ್ಟರ್ ಆವಡು ಇನ್ನು ಮುಲ್ಪದ ಅಧ್ಯಕ್ಷರಾವಡು ಏರ್ಲ ಆ ಕುರ್ಸಿಗೆ ಚ್ಯುತಿ ಬರ್ರವಲ್ಲಿ ಅದಾಯ ಬಣ್ಣಗ ಆ ಕುರ್ಸಿ ಬಂದ್ಪು ನಾವು ಶಾಶ್ವತ ನಮ್ಮ ಶಾಶ್ವತ ಅತ್ತು ನಮ್ಮ 2 ವರ್ಷ ಆಡಳಿತ ಮಲ್ಪುವ 4 ವರ್ಷ ಆಡಳಿತ ಮಲ್ಪುವ ಆಮೇಲೆ ನಮ್ಮನ್ನು ತೂಪುನಿ ನಮ್ಮ ಸಮಾಜದ ಕುಲ್ಲ ತೂಪೇರು ಆ ರೀತಿ ಮೇರೆ ನಡ್ತೊಂದು ಬೈದಿರಂದು ಆ ರೀತಿದ ಮೇರಿನ ಕೊಡುಗೆ ಉಂಡು ಉದಂದು ಸಮಾಜಕ್ಕೂ ಅಂಚಂಡ ಹತ್ರ ಎಡ್ಡೆ ರೀತಿಯ ಕೊಡುಗೆ ನಮ್ಮ ಕೊಡ್ದು ನಮ್ಮ ಈ ಸಮಾಜದ ಈ ಸಮಿತಿ ನಾವಡು ಸಂಘ ನಾವಡು ಉಳ್ಳಾಲ ವಲಯದ ಸಂಘ ನಾವಡು ನಮ್ಮ ಪೊರ್ಲುಡೆ ಐಕ್ ಬೋಡಿತಿನ ಒಂಜಿ ಪ್ರೋತ್ಸಾಹನ ಕೊಡ್ದು ನನಾತ್ ಮಿತ್ತಗ ಈ ಸಂಘ ಸಮಿತಿಗೆ ಸೋಮೇಶ್ವರ ಸಮಿತಿದ ಸರ್ವ ಪದಾಧಿಕಾರಿಗಳ ಅಂಚನೆ ಮುಲ್ಪದ ಸರ್ವ ಸದಸ್ಯರಿಗಳ ಯಾನು ಸೊಲ್ಬೇನು ಸಲ್ಲಿಸವೆ ಅವು ಅತ್ತ ಅಂದರೆ ಅನ್ನೊಂಜಿ 2 ಪಾತ್ರದಾನಿ ಪಣ್ಣಾಗ ಈತನೆಟಲ ಎಡ್ಡೆ ರೀತಿಯ ಸಹಕಾರ ಕೊರೊಂದು ಬೈದೆ ಸೋಮೇಶ್ವರ ದಿಕ್ಕುಲು ಎಂಚಿನ ಎಡ್ಡೆ ಯೋಜನೆ ಪಾಡುವರ ಸೋಮೇಶ್ವರ ಸಮಿತಿಯ ಅಧ್ಯಕ್ಷರ ಬಂತು ಎಂಚಿನ ಯೋಜನೆ ಪಾಡುವರ ಐಕ್ ಖಂಡಿತವಾದ ಪೂರ್ಣ ಸಹಕಾರನು ಎನ್ನ ಕೊಟ್ಪೇನೊಂದು ಎನ್ನ ಈ ವೇದಿಕೆ ಪನೊಂದು ಎನ್ನ ಈ 2 ಪಾತ್ರ ಒಂದು ಆಪುನಕ್ಕೆ ನಾವು ಮಾತೆಲ್ಲ ಕೈ ಕೊಡ್ತೀವಿ ಬಂದಲೆ ನೆತ್ತ ಒಟ್ಟಿಗೆ ಏನೇ ಮಾತೃ ಸಂಘದ ಒಂಜಿ ಪ್ರತಿನಿಧಿ ಆದ ಒಂಜಿ 2 ಪಾತ್ರ ಒಂಜಿ ಶಬ್ದ ಪನೋಡ ದಯವಂಡ ನಮ್ಮ ಮಾತೃ ಸಂಘದ ಮಲ್ಲ ಒಂಜಿ ಕಟ್ಟಡದ ಕಾರ್ಯಕ್ರಮವು ಜತ್ತದ ಆಯ್ತಾ ಸಿಂಗಲ್ ಸೈಡ್ ಕಾರ್ಯಕ್ರಮ ಅಂದು ಆಡೆ ಮೂಡದ ಪರ್ಮಿಷನ್ ಲೈಸೆನ್ಸ್ ಕಟ್ಟದಾಂಡೆ ಆಯ್ತು ಫೀಸ್ ಕಟ್ಟದಾಂಡೆ ಫೈರ್ಸ್ ದಕ್ಕೆಲ್ಲ ಒಪ್ಪಿಗೆ ಆದಾಂಡೆ ಈತ ಎನ್ವಿರಾನ್ಮೆಂಟಲ್ ಒಂದು ಪರ್ಮಿಷನ್ ಬೆಂಗಳೂರು ಪೇಪರ್ ಪೋತನ ಮೂಡ ಬಿದ್ದರೆ ಡಾಕ್ಟರ್ ಆಳ್ವೇರ್ನ ಮುಂದಾಳ್ತೋಡು ಮಾತ ನಮ್ಮ ಬಂಧುವಿನ ಒಟ್ಟು ಬಂದ್ಬಿಡು ಕಾರ್ಯಕ್ರಮ ಮಾತೆಲ್ಲ ಅಜಿತಣ್ಣವಾಡು ಮಾತಾ ಬಂದುಲ್ಲ ಒಂಜ ಅದು ಪೋಡು ನಮ್ಮ ಉದ್ದೇಶೋಡು ಒಂದು ಸಮಿತಿ ರಚನೆ ಮನ್ಪುಳ ಕಾರ್ಯಕ್ರಮ ಮುಂದುವರಿಯೋದು ಆಯ್ನಾತ್ ಶೀಘ್ರಡು ಆ ಸಮಿತಿ ರಚನೆ ಲಾಪಡು ದುಂಬುಗು ಉಳ್ಳಾಲ ವಲಯ ಮಾತ್ರತ್ತೆ ಮಾತೃ ಸಂಘ ನಮ್ಮ ಇಡೀ ಪ್ರಪಂಚದಾದ್ಯಂತ ನಾವು ಪಸರಿದುಂಡು ಉಡುಪಿ ಅಂಚನೆ ಕುಡ್ಲ ಅಂಜನೆ ಕಾಸರಗೋಡು ಮೂಜಿ ಜಿಲ್ಲೆಡು ಪ್ರಾಮುಖ್ಯ ಹಣ್ಣನಲ್ಲ ಈ ಮಾತು ಪ್ರಪಂಚದಾದ್ಯಂತ ಪುನಃ ನಮ್ಮ ಮಾತೆಲ್ಲ ಬಂದಳು ನಮ್ಮ ಬಂಟೆರ ಸಮ್ಮಿಲನಗೂ ಅಂಡ ಕೈ ಜೋಡಿಸೋನಕ್ಕೆ ಮಾತೆಲ್ಲ ಕೈ ಜೋಡಿಸಾಗ ಅಂತ ಪಣ್ಣದು ಏರ್ಲ ನಮ್ಮ ಮನಸ್ಸಿಡ ಬೇಜಾರ ಬೇಸರ ಇತ್ತನಲ್ಲ ಇತ್ತನಲ್ಲ ನಮ್ಮ ಬಂಧುಲು ನನ್ನ ನೆನೆ ತಂದು ಅಗ್ಲ ಇತ್ತಿನ ಅಭಿಪ್ರಾಯದ ಮಾತು ಬಿಡ್ದು ದುಂಬುಗು ಮಾತ ಈ ಬಂಟೆರನ ಸಮ್ಮಿಲನಗೂ ಕೈ ಜೋಡಿಸಾಗ ಅಂದ್ರೆ ನಿಕಡೆ ಎನ್ನ ವಿನಂತಿ ಬಂತಂದು ಎಂಗೆ ಅಗತ್ಯವಾದ ಉಡುಪಿ ಬೋರ್ಡ್ ಎನ್ನ ಕಡಪುಡ್ದು ಕೊರಡು ನಿಕಡ ವಿನಂತಿ ಬಂತಂದು ಎನ್ನ ಪಾತ್ರ ವಿರಾಮ ಶ್ರೀ ಪ್ರವೀಣ್ ಶೆಟ್ಟಿ ಬೇರ್ನ ಪರಿಚಯ ನಮ್ಮೆದುರು ನೀವು ಅಂದ್ರೆ ಪ್ರತೀಕ್ಷಾ ಎಲ್ ಕಿಲ್ಲೆ ವೇದಿಕೆ ನಾನು ಈ ನಮ್ಮ ನಾಡು ಇತ್ತೊಂದು ದೂರದ ಗಡಿ ಪ್ರದೇಶದ ನಮ್ಮ ಮಾತಿರಲ್ಲ ಪೆರ್ಮೇಡ್ ಕಾತೊಂದು ಪನಚಿನ ಒರಿಯ ಯೋಧೆ ಶ್ರೀ ಪ್ರವೀಣ್ ಶೆಟ್ಟರಿಗೆ ಮಾನಾದಿಗಿನ ವೇದಿಕೆ ನಡತು ಬರೋದುಂಡು ಬೇತೆ ಬೇತೆ ಯುದ್ಧಲೆಡೆ ತನ್ನ ತಾನು ಭಾಗಿ ಮಲ್ತೊಂದು ದೇಶದ ರಕ್ಷಣೆಗಾದ ಸದಾ ಸಿದ್ಧ ಅಂತ ಪಂಪಿನಂಚಿನ ಪಾತ್ಯರಿಗೆ ಮಾನ್ಯತೆಯನ್ನು ಕೊರೋದು ಭಾರತಪ್ಪನ ಸೇವೆನ ಮಲ್ತೊಂದು ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮಗಳ ಎತ್ತಿನ ಲೆಪ್ಪುಗೂ ಕೊರತು ಬೈದಿನಂಚಿನ ಶ್ರೀ ಪ್ರವೀಣ್ ಶೆಟ್ಟಿ ಮೇರೆಗೆ ಬಂಟರ ಸಂಘ ಉಳ್ಳಾಲ ಬಳೆದ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿಗೆ ಮೋಕಿಡು ಕೊರ್ಪನಂಚಿನ ಮಾನಾದಿಗೆ ಅರ್ನ ಸಾಧನೆಗೆ ಇದು ಮಾನಾದಿಗೆ ತಕ್ಕ ಅಂದು ಪಟ್ಟದತ್ತು ಆಂಡ ಅರ್ನ ಸಾಧನದ ಈ ಒಂಜಿ ಪೊರ್ಲ ಈ ಒಂಜಿ
ಪಟ್ಟಿನ ಓದನಗ ಖಂಡಿತವಾದ ಇರ್ಮೆನ ಅಪೋನೆಟ್ ರಡ್ಡು ಪಾತ್ಯರ ಇದೆ ವಿಶೇಷವಾದ ನಮ್ಮ ಆನಂದ್ ಶೆಟ್ಟಿ ಉಳ್ಳಾಲ, ಜಗದೀಶ್ ಸುಲಾಯ ಉಳ್ಳಾಲ, ರಘುರಾಮ್ ಶೆಟ್ಟಿ ಉಳ್ಳಾಲ, ದಿನೇಶ್ ರೈ ಕಳ್ಳಿಗೆ, ಜಗದೀಶ್ ರೈ ಬೆಳ್ಮಾ, ಬಾಬು ಶೆಟ್ಟಿ ಮುನ್ನೂರು, ರವೀಂದ್ರ ರೈ ಹರೇಕಳ, ಸುಜಾತ ಶೆಟ್ಟಿ ಪೆರ್ಮಣ್ಣೂರು, ನಿಶಾ ಶೆಟ್ಟಿ ಕೋಟೆಕಾರು, ಅರುಂಧತಿ ಶೆಟ್ಟಿ ಆಮ್ಲಮೊಗರು, ಉಮೇಶ್ ಶೆಟ್ಟಿ ಮುನ್ನೂರು, ಸುರೇಂದ್ರ ಶೆಟ್ಟಿ ಪೆರ್ಮಣ್ಣೂರು, ಸಂತೋಷ್ ಭಂಡಾರಿ ತೊಕ್ಕೊಟ್ಟು, ಚಿತ್ರ ಜಿ ಅಡ್ಯಂತಾಯರ್, ಗಣೇಶ್ ಅಡ್ಯಂತಾಯ ಕುತ್ತಾರಗುತ್ತು, ಸಂತೋಷ್ ಶೆಟ್ಟಿ ತಲಪಾಡಿ, ಮುತ್ತು ಶೆಟ್ಟಿ ಕೋಣಾಜೆ, ರಿತೇಶ್ ಶೆಟ್ಟಿ ತಲಪಾಡಿ, ಕಿಶೋರ್ ಶೆಟ್ಟಿ ಬೆಲ್ಮಾ, ರವಿರಾಜ್ ಶೆಟ್ಟಿ ದೇರ್ಲಕಟ್ಟೆ, ಸಂದೇಶ್ ಶೆಟ್ಟಿ ತಲಪಾಡಿ, ನಿಶಾಂತ್ ಶೆಟ್ಟಿ ಕೋಟೆಕಾರ, ಪುರುಷೋತ್ತಮ್ ಮಾನೆ ಅಂಚನೆ, ಮಾಲತಿ ಶೆಟ್ಟಿ ಆಮ್ಲಮೊಗೆರ್, ಸುರೇಶ್ ಚೌಟ ಕುಕ್ಕೆ ಮಜಲು, ಸುರೇಶ್ ಚೌಟ ಕಕ್ಕೆ ಮಜಲು, ಅಶೋಕ್ ರೈ ಬರಿಕೆ ಬೆಳ್ಮಾ ಬೊಕ ಸುರೇಶ್ ಶೆಟ್ಟಿ ಆಮ್ಲಮೊಗರು ದಯಮಲ್ತದ ಈತ ಜನ ವೇದಿಕೆಗೆ ಬರಲು ನಿಗಳ ಮಾತಿರಲ್ಲ ಮೋಕೆ ಪ್ರೀತಿ ನಮ್ಮೊಟ್ಟಿಗೆ ಏಪಲ ಒಪ್ಪಡ ಎಂದು ಪನೊಂದು ಪಂಟರ ಸಂಘ ಉಳ್ಳಾಲ ವಲಯದ 13 ಗ್ರಾಮದ ವಲಯದ ಅಧಿಕಾರಿ ನಕಲು ಪದಾಧಿಕಾರಿಗಳು ಅಧ್ಯಕ್ಷರು ಇಸಿ ಮೆಂಬರ್ ನಕಲ ಬಗ್ಗೆ ಗಣ್ಯರು ನಮ್ಮ ಮಟ್ಟಗುಳ್ಳೇರ ದಯಮಾಲ್ತದೆ ನಿಕಲೆ ಕೂಡ ರಸಲ್ ಮೇಲೆ ಸಂದೇಶ ಮಾಡ್ಕೊಂಡಲ್ಲ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡ್ಕೊಂಡಕ್ಕೆ ಏನನ್ವಾ ಅಂಚನದೊಂದು ಯಶಸ್ವಿನಿ ಶೆಟ್ಟಿ ಡಾಟರ್ ಆಫ್ ರಾಜೇಶ್ವರಿ ಶೆಟ್ಟಿ ಆಶ್ರಯ ಕಾಲನಿ ಕುಂಪಲ ಅಂಚನೆ ನದೊಂದು ಚೇತನ್ ಶೆಟ್ಟಿ ಯಶಸ್ವಿ ಶೆಟ್ಟಿ ವೇದಿಕೆಡುಳ್ಳೇರು ಡಾಟರ್ ಆಫ್ ರಾಜೇಶ್ವರಿ ಶೆಟ್ಟಿ ಆಶ್ರಯ ಕಾಲನಿ ಕುಂಪಲ ನಾ ದುಂಬುದ ವಿದ್ಯಾರ್ಥಿ ವೇತನ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಕೊರಡೋ ಪಂದಕ್ಕೆ ಚೇತನ್ ಶೆಟ್ಟಿ ಸನ್ ಆಫ್ ವೇಣುಗೋಪಾಲ್ ಶೆಟ್ಟಿ ಸೋಮೇಶ್ವರ, ದೀಕ್ಷಾ ಬಿ ಶೆಟ್ರ್ ಡಾಟರ್ ಆಫ್ ಬಾಲಕೃಷ್ಣ ಶೆಟ್ರ್ ಅಂಚನೆ ಶ್ರೇಯಾ ಶೆಟ್ಟಿ ಡಾಟರ್ ಆಫ್ ಗೋಪಾಲ ಶೆಟ್ಟಿ ಸರಸ್ವತ ಕಾಲನಿ ಕೊಲ್ಯ ಶ್ರೇಯಾ ಶೆಟ್ರ್ ಡಾಟರ್ ಆಫ್ ಗೋಪಾಲ ಶೆಟ್ಟಿ ಸರಸ್ವತ ಕಾಲನಿ ಕೊಲ್ಯ, ಸಿಂಚನ ಆಲ್ವಾ ಡಾಟರ್ ಆಫ್ ರವಿಶಂಕರ್ ಆಲ್ವಾ ಕುಂಪಲ ದುಂಬುದ ಮಾನಾದಿಗೆನ ಶ್ರೀ ಪ್ರಶಾಂತ್ ಚೌಟರ್ ಕೊರಡೋ ಪಂದಕ್ಕೆ ನೋಣ ಅಧ್ಯಕ್ಷರ ಯುವ ವಿಭಾಗ ಬಂಟರ್ ಸಂಘ ಉಳ್ಳಾಲ ವಲಯ, ರಕ್ಷಿತಾ ಶೆಟ್ಟಿ ಡಾಟರ್ ಆಫ್ ಗೋಪಾಲ ಶೆಟ್ಟಿ ಪ್ರಕಾಶನಗರ, ಸೊಲ್ಮೇಲೆ ರಕ್ಷಿತಾ ಶೆಟ್ಟಿ ಅಂಚನೆ ಪ್ರಶಾಂತ್ ಚೌಟರಿಗೆ ದುಂಬುದ ಗೌರವನ ಶ್ರೀಮತಿ ಶಶಿಕಲಾ ಎ ಶೆಟ್ರ್ ಕೊರಡೋ ಪಂದಕ್ಕೆ ನೋಡುವ ರಕ್ಷಾ ಶೆಟ್ಟಿ ದಯಮಾಲ್ತಿ ವೇದಿಕೆ ಬರಲು ಡಾಟರ್ ಆಫ್ ಸುಂದರ್ ಶೆಟ್ಟಿ ಅಂಬಿಕಾ ರಸ್ತೆ ಪಿಲಾರು, ಸೊಲ್ಮೇಲೆ ರಕ್ಷಾ ಶೆಟ್ರಿಗೆ ಅಂಚನೆ ಮಾನಾದಿಗೆ ಗುರುನ ಶಶಿಕಲಾ ಎ ಶೆಟ್ರಿಗೆ ನದುಂಬದ ಮಾನಾದಿಗೆ ಶ್ರೀಮತಿ ಶಾರದಾ ಎಚ್ ಶೆಟ್ರ್ ಕೊರಡು ಪಂದಕ್ಕೆ ಇನ್ನೊಂದು ಚಿರಾಗ್ ಶೆಟ್ಟಿ ಸನ್ ಆಫ್ ಜ್ಯೋತಿ ಶೆಟ್ಟಿ ಪಿಲಾರು ದಾರಂದ ಬಾಕಿಲು, ಚಿರಾಗ್ ಶೆಟ್ರ್ ಸನ್ ಆಫ್ ಜ್ಯೋತಿ ಶೆಟ್ಟಿ ವೇದಿಕೆ ಬರಡು ಶ್ರೀಮತಿ ಶಾರದಾ ಎಚ್ ಶೆಟ್ರ ಮಾನವಿಗನ ಸ್ವೀಕಾರ ಮಲ್ಪಡ ಪಂದಕ್ಕೆ ನೋಡುವ ನಮ್ದು ಶ್ರೀಜಾ ಶೆಟ್ರ್ ಡಾಟರ್ ಆಫ್ ಪ್ರವೀಣ್ ಶೆಟ್ಟಿ ದಯಮಾಲ್ತಿ ವೇದಿಕೆಗೆ ಬರಡು ಶ್ರೀಜಾ ಶೆಟ್ರ್ ಡಾಟರ್ ಆಫ್ ಪ್ರವೀಣ್ ಶೆಟ್ಟಿ ದಾರಂದ ಬಾಕಿಲ್, ಸೊಲ್ಮೇಲೆ ಶ್ರೀಜಾ ಶೆಟ್ರಿಗೆ ಅಂಚನೆ ಮಾನಾದಿಗೆ ಸಂದೇಶ ಮಲ್ತಿನ ಶ್ರೀಮತಿ ಶಾರದಾ ಎಚ್ ಶೆಟ್ರಿಗಳ ನಮ್ಮದು ಬಾರಿ ಪೂರ್ವದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೋರ್ನಂಚಿನ 4 ಜನ ಜೋಗಿನ ವೇದಿಕೆಗಳಿತ್ವ ಅಕ್ಲಿಗೆ ಅಧ್ಯಕ್ಷರಾಯನಂಚಿನ ಶ್ರೀ ಪುಷ್ಪರಾಜ್ ಬಂಗ ಎನ್
ಮಾನದಿಗೆ ಕೊರಡು ಪಂದಿಗೆ ನೋಡುವ ಬಾರಿ ಪೊರ್ಲುಡು ಭರತನಾಟ್ಯದ ಒಟ್ಟುಗು ನಮ್ಮನ್ನ ಭರತನಾಟ್ಯ ಲೋಕಗ ಲತ್ತೊಂಪೋಯಿನಂಚಿನ ಪ್ರತಿಭೆ ನಮ್ಮೊಟ್ಟುಗುಲ್ಲೇರ ಸಿಂಚನ ಶೆಟ್ರ್ ಅಂಚನೆ ಫಿಲ್ಮಿ ಡ್ಯಾನ್ಸ್ ಮಲ್ತಿನಂಚಿನ ಸಾಕ್ಷಿ ಬೊಕ್ಕ ತ್ರಿಷಾ ಶೆಟ್ಟಿ ದಯಮಲ್ತಿ ವೇದಿಕೆಗೆ ಬರಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ನ ಸಾಕ್ಷಿ ಬೊಕ್ಕ ತ್ರಿಷಾ ಶೆಟ್ಟಿ ಮೇಲೆ ಅಂಚನೆ ಬಾರಿ ಪುರುದ ಯಕ್ಷಗಾನದ ರಂಗ ಚಾವಡಿನ ಸೃಷ್ಟಿ ಮಲ್ತೊಂದು ಬಾರಿ ಪುರುದ ರಂಗ ಚಾವಡಿದ ರಂಗವೇಷನ ರಂಗ ಮಂಟಪದ ಕಂತಿನಂಚಿನ ಯಕ್ಷಗಾನದ ಪ್ರತಿಭೆ ಸಮೃದ್ಧ ಭಂಡಾರಿ ಬೆರೆಗೆ ಮಾನಾದಿಗೆ ವೇದಿಕೆ ಅಧ್ಯಕ್ಷರ ಕೊರೊಂದುಲೇರೆ ಅಂಚನೆ ತನ್ನ ಪುಟ್ಟ ಪಜ್ಜನ ದೀವೊಂದು ಬಾರಿ ಪುರದ ತೆಲಿಕದ ಬೊಟ್ಟುಗು ಜನಪದ ನೃತ್ಯನು ಮಲ್ತಂದು ಜನಪದ ಲೋಕಗ ಲತೋಂಪೋಯಿನಂಚಿನ ಆಶ್ಮಿಕಾ ಎ ರೈ ವೇದಿಕೆ ಬರ್ತದ ಮಾನಾದಿಗನ ಸ್ವೀಕಾರ ಮಲ್ಪಡೋ ಗ್ರಾಮ ಸಮಿತಿದ ಇನ್ನಿತೊಂದು ಕಾರ್ಯಕ್ರಮ ನಿಖಲ್ ತೂದು ಪರ ವೇದಿಕೆ ಬತ್ತನಂಚಿನ ಹಿರಿಯರು ಬಂಟ ಸಮಾಜ ನಿರ್ದುಂಬುಲ ಪಿರಾಕಡ್ಲ 500 ವರ್ಷದ ದುಂಬುಲ ಹಿರಿಯರನ ದೀದ ಕಾರ್ಯಕ್ರಮ ಮಲ್ತನಂಚಿನ ಒಂದು ಸಮಾಜ ಹಿರಿಯರನ ಪಂಡ ಅಕಲು ಪ್ರಾಯಾಯಿಸತನೆ ಅಕಲಿನ ಮೂಲೆ ದೀತನ ಅಕಲು ಏಪಲ ಆಯ್ತು ಅಕಲೆ ಒಂದು ಗೌರವದ ಮಾನಾದಿಗೆಯನ್ನು ಕೊರ್ದು ಬತ್ತನಂಚಿನ ಒಂದು ಸಮಾಜ ಆ ಸಮಾಜದ ಒಂದು ಮಾದರಿನ ಬೇತ ಸಮಾಜದ ದಕ್ಕಲ್ಲ ಜೊತೊಂದೇರು ಆ ನಿಲೆಟ್ ಇನಿ 4 ಜನ ಗೌರವ ಕೊರಿಯ ನಮ್ಮ 5 ಯೋಧೆ ಕಾರ್ಗಿಲ್ದ ಆ ಪರಿಸರಡು ನಿಖಲೆ ಗೊತ್ತಿಪ್ಪು ನಮ್ಮ ಗಡಿ ಪ್ರದೇಶಡು ನೀರು ಐಸಾಪನತ್ತು ನೆತ್ತೆರ್ಲ ಗಟ್ಟಿಯಾಪನಂಚಿನ -0 ಡಿಗ್ರಿ ಅಂಚಿನ ಚಳಿಯಪ್ಪನಂಚಿನ ಪ್ರದೇಶಡು ಬೆಡಿಪತ್ತೊಂದು ನಮ್ಮನ್ನು ಮಾತನಂಚಿನ ಕಾತನಂಚಿನ ಯೋಧಗ ನಮ್ಮ ಗ್ರಾಮ ಸಮಿತಿದ ಸಮಾಜದ ಅವಲ ಅಂಚಿನ ಒಂಜಿ ಪ್ರಶಸ್ತಿನ ದೆತೊನ್ನಂಚಿನ ವ್ಯಕ್ತಿ ನಮ್ಮ ಜಿಲ್ಲೆಡು ರಾಜ್ಯಡು ಮಾತ್ರ ನಮ್ಮ ಜಿಲ್ಲೆಡೆ ಪ್ರಥಮ ಆದೋಪನಾರು ಪ್ರವೀಣ್ ಶೆಟ್ಟಿ ಆರೆಲ್ಲ ನಮ್ಮ ಈ ಸಂದರ್ಭಡು ಒಂಜಿ ಸನ್ಮಾನಮಂತ ಮಾನಾದಿಗಮಂತ ಅಂಚನೆ ಈ ಮಾನಾದಿಗೆ ಮಲ್ತನೇಡು ಅಕಲೆಡ್ದಲ್ಲ ಹೆಚ್ಚ ಖುಷಿ ನಂಕೊಂಡು ಮಾತ್ರ ಅತ್ತೆ ನಮ್ಮ ಸಮಾಜಕ್ಕೂ ಮಾದರಿ ಆಪನ ರೀತಿಯಲ್ಲಿ ಬಂಟ ಸಮಾಜ ಪಂಡ ಕೃಷಿ ಪರಂಪರೆಡು ಬತ್ತನಂಚಿನ ಒಂಜಿ ಸಮಾಜ ನಿಕ್ಲೆ ಗೊತ್ತಿಪ್ಪು ಇನಿ ಮಾನಾದಿಗೆ ಮಲ್ತನಂಚಿನ ಮಾತಿರ್ಲ ಅವೇ ಪರಂಪರೆಡು ಬತ್ತನಕಲು ಅಂಚನೆ ಇನ್ನಿತ್ತ ಈ ಕಾರ್ಯಕ್ರಮದ ಲೇಸಿಗೆ ಮುಖ್ಯವಾದ EC ಕಮಿಟಿದ ಮೆಂಬರ್ ನಕಲು ಉಳ್ಳಾಲ ವಲಯದ EC ಕಮಿಟಿದ ಮೆಂಬರ್ ನಕಲನ್ನ ಸೇರಿಗೆರ್ದು ಆಕಲನ್ನ ಪ್ರಯತ್ನದವರ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಗ್ತದೆ ಐತ ಒಟ್ಟಿಗೆ ಸೋಮೇಶ್ವರ ಗ್ರಾಮ ಸಮಿತಿದ ನಮ್ಮ ಪದಾಧಿಕಾರಿ ನಕಲು ಭಾರಿ ಕ್ರಿಯಾಶೀಲವಾಯಿನಂಚಿನ ಪದಾಧಿಕಾರಿ ನಕಲು ಪ್ರತಿ ತಿಂಗಳ 2ನೇ ಐತಾರ ಎಂಕಲು ಮೀಟಿಂಗ್ ಸೇರುವ ನಮ್ಮ ಸೀಮಿದ ದೈವ ಆಯ್ನ ಪಂಜಂದಾಯನ ಗುಳಿತ ಕೈತಲು ಪುನೊಂಜಿ ಎಲ್ಲಿ ಹಾಲ್ಡ್ ಪ್ರತಿ ತಿಂಗಳದ 2ನೇ ಐತಾರ ಮಾತ ಬಂಟ್ರ ನಕಲ ಬರಲಿ ಐಕೆ ಏರ್ಲ ಬರ್ರೆ ಬಲ್ಲಿ ಬಂಡದ ನಿರ್ಬಂಧದ ಆಲ ಹೆಚ್ಚಿ ಅಂಡ ಯಾನ್ ಅಧ್ಯಕ್ಷ ಅಧಿಕಾರ ಸ್ವೀಕಾರ ಅಂತ ನಮ್ಗೆ ಒಂಜಿ ಪಾತ್ರ ಸುರುಟು ಬಂಡೆ ಎಂಕಲು ಒವೇ ಕಾರಣಕ್ಕೋಸ್ಕರ ಈ ಸಭೆನೂ ಉಂತವರ ಹೆಚ್ಚಿ ಎಂಕಾಣಿ ಬರ್ರೆ ಐಜಿನ ಉಪಾಧ್ಯಕ್ಷರು ಆ ಸಭೆ ನಡಪುಡುವೇರು ಇನಿ ಮುಟ ಪ್ರತಿ ತಿಂಗಳು ಆ ಸಭೆ ನಿರಂತರವಾದ 1 ವರ್ಷ ನಡೀತದೆ ಆ ಸಭೆ ಎಂಕಲು ಚರ್ಚೆ ಮಲ್ಪ ಐಟ್ ದುಂಬುದ ಪ್ರತಿ ತಿಂಗಳದ ಸುರುತ ಐತಾರ ವಲಯದ ಸಭೆ ಅಪ್ಪ ಐಟ್ ಎಂಚಿನ ಚರ್ಚೆ ಅಂಡ್ ಆ ಸಭೆತ ವಿಷಯಲ್ಲೇನೆಂಕ್ಲೆ ತಿರಿಪಾರು ಸಾಧ್ಯ ಅಪ್ಪ ಐತ ಒಟ್ಟಿಗೆ ಶಿಕ್ಷಣ ಆರೋಗ್ಯ ನಮ್ಮ ಕುಟುಂಬದ ವೈಯಕ್ತಿಕ ವಿಷಯಕ್ಕೆ ಬೋಡಾದ ನಮ್ಮ ಕೆಲಸ ಮಾಡ್ಕೊಡ್ಕೊಂಡದ್ದು ಪ್ರತಿಜ್ಞೆ ದೆತ್ತೊನ್ ಲೆಕ್ಕ ನಮ್ಮ ಸುರೂಕು ಪಿದಾರ್ದ ಈ ಸರ್ತಿ ಸೋಮೇಶ್ವರ ಗ್ರಾಮ ಸಮಿತಿ ಕರಿನಂದೆಟ್ಟು ವಲಯದ್ದು ಒಂದು 5 ಜನ ತೊಟ್ಟು ಒಂದು ವಿದ್ಯಾರ್ಥಿ ವೇತನ ತಿಕ್ಕಣೆ ಇನ್ನು ಒಂದು 10 ಜನಕ್ಕೂ ವಿದ್ಯಾರ್ಥಿ ವೇತನ ಕೊರ್ರೆ ಸಾಧ್ಯ ಅಂಚನೆ ಕೆಲವು ಜನಕ್ಕೆ ಮದ್ಮೇದ ಅಥವಾ ಬಂಗಡೊಪ್ಪನಕ್ಕೆ ಇಲ್ಲ ಸಹಾಯ ಮನ್ಪರೆ ಸಾಧ್ಯ ನೀವು ಹೆಚ್ಚು ಜನಕ್ಕೂ ಸಹಾಯ ಮನ್ಪರೆ ನಮಗೆ ಸಾಧ್ಯ ಆಗೋಡು ಆರೋಗ್ಯದ ವಿಷಯಡು ಶಿಕ್ಷಣ ವಿಷಯಡು
ಸಾಧ್ಯವಾಡು ಪನ್ಪಣ ನಿಲ್ಲಿಟ್ಟು ನಮ್ಮ ಪ್ರಯತ್ನ ಮಲ್ತೊಂದುಲ್ಲ ಐಕೆ ನಿಕಲು ನನದ ಸಭೆಕ್ಲ ನಿಕಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬರೋಡು ಸೋಮೇಶ್ವರ ಗ್ರಾಮ ಸಮಿತಿನ ಗಟ್ಟಿ ಮಲ್ತಂಡ ನಮ್ಮ ಹೆಚ್ಚ ಜನಕ್ಕೆ ಮುಟ್ಟರೆ ಸಾಧ್ಯ ಆಗ್ಬೋದು. ಸ್ವಸಹಾಯ ಅಂದ ಒಂಜಿ ಗುಂಪುಂಡು ಯಾನು ಪನ್ಪನ ಅವು ಖಾಲಿ ದುಡ್ಡುದ ಸಂಗ್ರಹ ಮನ್ಪುನ ಸ್ವಸಹಾಯ ಗುಂಪು ಅವರ ಬಲ್ಲಿ ಇತ್ತೆ ಮಹಿಳೆಯರ ನಕ್ಕಲ ಸ್ವಸಹಾಯ ಗುಂಪು ನಮ್ಮೆಟ್ಟು ಉಂಟು. ನಮ್ಮ ಬಂಟರ ಸಂಗೋಡ್ಲ ಅಂಚಿನ ಸ್ವಸಹಾಯ ಗುಂಪುಲು ಆವಡು ಒಂಜಿ 10 ಜನ ಸೇರ್ಲ ಯಾವು ಅವು ದುಡ್ಡು ಕಲೆಕ್ಟ್ ಮನ್ಪರೆ ಇತ್ತು ಪರಸ್ಪರ ಸಹಾಯ ಮಲ್ಪರೆ ನಿಕಲು ಸ್ವಸಹಾಯ ಸಂಘ ಸ್ಟಾರ್ಟ್ ಆತನಚಿನ ಐತ ಉದ್ದೇಶವನ್ನು ತೆರೆಯೊಂಡ ಅವು ದುಡ್ಡು ಸಂಗ್ರಹ ಅಂತ ಸಹಾಯ ಮನ್ಪರೆ ಉಪ್ಪನಚ್ಚಿನ ಸಂಘನೇ ಇತ್ತು. ಅವು ಪರಸ್ಪರ ಸಹಾಯ ಮಲ್ಪರೆ ಐತ ಆರ್ಥಿಕ ಸಹಾಯ ಒಂಜಿ ಆ ದೃಷ್ಟಿದ ಸ್ಟಾರ್ಟ್ ಆಯಿನಂಚಿನ ಸ್ವಸಹಾಯಂಗ ಬಾಂಗ್ಲಾದೇಶದ ಅಲ್ಪ ಬ್ಯಾಂಕ್ ಇಂಚೆ ಸ್ಟಾರ್ಟ್ ಆಂಡು ಆ ರೀತಿಯ ಸ್ವಸಹಾಯ ಸಂಘ ಸಾಧ್ಯ ಅಂಡ ಎಂಕಲ್ನ ಸೋಮೇಶ್ವರ ಗ್ರಾಮ ಸಮಿತಿನ ಅಂಚಿನ ಸ್ವಸಹಾಯ ಸಂಘಲೇನು ಮಲ್ಪೋಡು ಪನ್ಪುನ ಒಂಜಿ ಉದ್ದೇಶ ಉಂಡು ದಾಯಪಂಡ ಅವು ಸಂಘಟನೆಯನ್ನು ಗಟ್ಟಿ ಮಲ್ಪನ ಉದ್ದೇಶ ಐತ ನೇತೃತ್ವ ಏರು 10 ಜನ ಟು ಓರಿ ಅಕುಲು ಮಾತ ಸೇರಿದು ವರ್ಷಡ್ ಒಂಜಿ ಅಂಡಲ ಅಂಚಿನ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪುನಂಚಿನ ಒಂಜಿ ಜಾಲ ಸಂಪರ್ಕ ಜಾಲ ಮಲ್ತಂಡ ಇಂಕಲು ಪ್ರಯತ್ನ ಮಲ್ತೊಂದುಲ್ಲ ಮಸ್ತ್ ಜನ ನಮ್ಮ ಸೋಮೇಶ್ವರ ಪಂಡ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ ಬಾರಿ ಮಲ್ಲ ಗ್ರಾಮ ಅವು ಇನ್ನೀತೆ ಉನ್ನತೀಕರಣ ಆತನೆ ಸೋಮೇಶ್ವರ ಗ್ರಾಮ ಪಂಚಾಯತಿ ಆಯ್ತು ಅವು ಮೇಲ್ದರ್ಜೆಗೆ ಏರಿಕೆ ಆಯ್ತು ಈತ ಪಾತೆರೆ ಅವಕಾಶ ಕೊಡ್ತೀನಿ ಅಂಚನ ಮಾತೆರೆಗಳ ಸೊಮ್ಮೆ ಸಂದಾದು ಈತ ಪೊರ್ತು ಮುಟ ನಿಕಲು ಒಂತುದು ತಾಳ್ಮೆಡು ಕಾರ್ಯಕ್ರಮನು ತೂಯರು ಸನ್ಮಾನ ಸ್ವೀಕಾರ ಮಲ್ಪನಕ್ಲೆ ಗೌರವನು ಕೊರಿಯರು ವೇದಿಕೆ ಹಿಡಿತನ ಅಂಚನ ಮಾತ ಆತಿಥನಕುಲ್ಲ ಬರ್ತದೆ 2 ಪೊರ್ಲುದ ಪಾತೆರೆ ಬರ್ತದೆ ಎಂಕ್ ಬೆರುಗೊಟ್ಟುದು ಸಹಾಯ ಮಲ್ತಾರೆ ನಿಕ್ಲೆ ಮಾತೆರಲ್ಲ ಬೊಕ್ಕರ ಸೊಲ್ಮೆ ಸಂದ ಉದ್ಯಮಿಲ ಅಂದ ಮಾಜಿ ಅಧ್ಯಕ್ಷರ್ಲ ಅಂದ ಬರಿ ಪೊರ್ಲುದ ಸೇವೆನ ಬಂಟ ಸಮಾಜ ಕೊರ್ನಂಚಿನ ಶ್ರೀಯುತ ಪೊರ್ಲುದ ಕಾರ್ಯಕ್ರಮ ಮಾತು ಬತ್ತು ಭಾಗಿಯಾತ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿ ದಕ್ಕಲ್ನ ಒಗ್ಗಟ್ಟು ದಾದ ಅಂದ ಪಂಡಿ ಇನಿ ತೆರೆದು ಬೈದನೆ ಮುಖ್ಯವಾದ ಧನ್ಯವಾದ ಕೊರ್ಪುನರ್ದೊಂಬು ಗ್ರಾಮದ ದೇವರು ಸೋಮನಾಥ ದೇವರೆಲ್ಲ ಈ ಪರಿಸರೊಡಿತ್ತಿನಪ್ಪ ರಾಜರಾಜೇಶ್ವರಿ ಅಮ್ಮ ಸಿದ್ಧಿ ವಿನಾಯಕ ದೇವರೆಲ್ಲ ಕಾರ್ಣಿಕ ದೈವಾನ ಸ್ವಾಮಿ ಕೊರಗಜ್ಜನ್ ದುಂಬುದೀದು ಧನ್ಯವಾದನು ಕೊರೊಂದುಲ್ಲೇನು ಮುಖ್ಯವಾದ ಉಳ್ಳಾಲ ಬಂಟರ ಸಂಘ ಮೋಕ್ಲ ವಚ್ಚಿಟಾಪನ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದ ಪರವಾದ ಇನ್ನಿತ ಬಂಟರ ಸಮ್ಮೇಳನ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನ ಅಧ್ಯಕ್ಷರು ಉಳ್ಳಾಲ ಬಂಟರ ಸಂಘ ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ಟಿ ಮೇರೆಗೆ ವಿಶೇಷವಾದ ಧನ್ಯವಾದಗಳು ವೆಂಕಲನ ಸಮಿತಿದ ಪರವಾದ ಕೊರುಂದು ಶ್ರೋತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಅಧ್ಯಕ್ಷರ ಬಂಟರ ಸಂಘ ಉಳ್ಳಾಲ ಬರೆಯ ಮೇರೆಗೆ ನಮ್ಮ ಅಧ್ಯಕ್ಷರ ನಚನೆ ಶ್ರೀ ಪುಷ್ಪರಾಜ್ ಬಂಗ ಎನ್ ಮಾನಾದಿಗೆನ ಕೊರೆದು ನೆಂಪುದ ಕಾಣಿಕೆಯನ್ನು ಕೊರೊಂದುಳ್ಳೇರ ಸೊಲ್ಮೇಲ ಅಧ್ಯಕ್ಷರಿಗೆ ಅವೇ ಪ್ರಕಾರ ಇನ್ನಿತ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿನ ಪುಷ್ಪರಾಜ್ ಬಂಗ ಎನ್ ಬಂಟರ ಸಂಘ ಸೋಮೇಶ್ವರ ಗ್ರಾಮ ಸಮಿತಿದ ಅಧ್ಯಕ್ಷತನ ವಹಿಸಿದ್ದಾರೆ ಆರೆಗೆ ವಿಶೇಷವಾದ ಧನ್ಯವಾದ ಕೊರಲು